ನಮಸ್ಕಾರ ಬಂಧುಲೆ ತುಳು ತುಡಾರ್ ತುಳುಟು ಪಾತೆರಕದಕ್ಕೆ ನಿಖಿಲ್ ಮಾತಿರಲ್ಲ ಬಾರಿ ಮೋಕೇಡು ಈ ಒಂಜಿ ಪಾತೆರಕದಕ್ಕೆ ಎದುಕೊಂದೊಂದುಲ್ಲ ಇನಿತ್ತ ಇಂಕಲ್ನ ಈ ಒಂಜಿ ಪಾತೆರಕತೆ ಪಾಲ್ ಪಡೆ ಒಂದುಲ್ಲೇರು ಪಿ ಡಿ ಕಯ್ಯ ಅಚ್ಚುತ್ತ ಸಂಪಿಗೆ ಅಂಚನೆ ವೆಂಕಣ್ಣ ಕೆಯ್ಯೂರು ಯಾನು ಈ ಮೂಜಿ ಜನ ಬಿನ್ನೆರೆಲ್ಲ ಇನಿತ್ತ ಈ ಒಂಜಿ ಪಾತೆರಕತೆಗೆ ಮೋಕೇಡು ಎದುಕೊಂಡ್ವೆ ಬಂಧುಲೆ ಪಿ ಡಿ ಕೆಯ್ಯ ಮೇರೆ ತುಳುನಾಡ ಮನ್ಸ ಸಮಾಜ ಸೇವಾ ಸಂಘ ಇಂದತ್ತ ಗೌರವ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಂತಂದುಲ್ಲೆ ರಂಚನೆ ಅಚ್ಯುತ ಸಂಪಿಗೆ ಬೇರೆ ತುಳುನಾಡ ಮನ್ಸ ಸಮಾಜ ಸೇವಾ ಸಂಘದ ಗೌರವ ಸಲಹೆಗಾರರಾದುಲ್ಲೇರು ಬೊಕ್ಕ ವೆಂಕಣ್ಣ ಕುಯ್ಯೂರು ಬೇರೆ ತುಳುನಾಡ ಮನ್ಸ ಸಮಾಜ ಸೇವಾ ಸಂಘದ ಕೇಂದ್ರ ಸಮಿತಿದ ಅಧ್ಯಕ್ಷರಾದ ಬೇಲೆ ಮಂತಂದುಲ್ಲೇರು ಬಂದುಲೆ ಇನ್ನಿತ್ತ ಈ ಪಾತೆರಕತೆಟ್ ಎಂಕಲ್ ಪಾತೆರಪ್ಪನ ಮನ್ಸ ನಿಕಲೆ ಮಾತಾ ತೆರೆದಿತ್ತಾನೆ ತುಳುನಾಡದ ಕಲೆಗೆ ಮನ್ಸ ಸಮಾಜದ ಐತ ಹಿನ್ನೆಲೆದಾದ ಆ ಸಮಾಜದ ಅಕಲ್ನ ಆಚಾರ ವಿಚಾರ ನಂಬಿಕೆ ಆರಾಧನೆ ಈ ನೆಲೆಟಿ ಇನ್ನಿತೆಂಕಲ್ನ ಈ ಪಾತೆರಕತೆ ಉಂಡು ನಿಖಲು ಒಂಜಾತ್ ಜನ ನಿಖಲು ಕೇಂದುಪ್ಪರು ಮನ್ಸೇರು ತಂಡ ಪಾತೆರ ಅಕಲೊಟ್ಟಿಗಂಜಿ ಆಚಾರ ವಿಚಾರ ಮತ್ತು ಒಂಜಾತ್ ನಿಖಲಿ ತೆರೆದುಪ್ಪು ಆಂಡ ಮೂಲವಾದ ಅಕಲ್ನ ಮೂಲವಾಯಿನ ನಂಬಿಕೆ ಬೊಕ್ಕ ಆಚಾರ ವಿಚಾರ ಬೊಕ್ಕ ಅಕಲು ವಾ ದೈವಲಿನ ಅಕಲಿಗೆ ಭಕ್ತಿ ಆರಾಧನೆ ಮಂತೊಂದುಲ್ಲೇರು ಆ ಸಮುದಾಯದ ನೆಲೆಟ್ ಆ ಸಮುದಾಯದ ಒಂಜಿ ಅಕಲೆಗೆ ಅಕಲ ಹಿರಿಯಕಲೆ ಹಿಡಿದು ಬೈದನ ಚಿತ್ತನ ನೆಂಪು ಮನ್ಪ ನಮ್ಮ ಅವು ಬೊಕ್ಕ ಅಕಲು ಪಾಲಿಸೊಂದು ಬೈದನ ಆಚಾರ ವಿಚಾರ ಈ ನೆಲೆಟ್ ಬೊಕ್ಕ ಇನ್ನಿತ್ತ ಈ ಬಿನ್ನೆರಾದ ಪುನ ಮೂಜಿ ಜನ ಬಾರಿ ಎಡ್ಡೆ ಪೊಲಬು ಪುನ ಅಕಲು ಈ ವಿಚಾರಡು ಬೊಕ್ಕ ಬೇತೆ ಬೇತೆ ಅಕಲ್ನ ಈ ಒಂಜಿ ಕೂಟದ ನಡುಟೇನೆ ಅಕಲು ಜನಕ್ಕುಲ್ನ ಪಂಡದ ಮಂಜ ಸಾಮಾಜಿಕ ಕಾರ್ಯಕರ್ತರಾದ ಅಥವಾ ಒಂದು ಸಂಘಟನೆದ ನೆಲೆಟ್ ಮತ್ತು ಬೇಲೆ ಮತ್ತೊಂದು ಪನಕಲು ಬೊಕ್ಕ ಈ ವಿಚಾರಡು ಬಾರಿ ಎಡ್ಡೆ ಅಧ್ಯಯನ ಮಲ್ತನಕಲಿ ಆಯ್ನೆಡ್ದಾದ್ರ ಇನ್ನಿತ್ತ ಪಾತೆರಕತೆ ಒಂಜಿ ತೂಕದ ಪಾತೆರಕತೆ ಅಂಚೆ ಅದೇನು ಪಿರೋರ ಇನ್ನಿತ್ತ ಪಾತೆರಕತೆಗೆ ಡಿ ಕೈಯರೇನು ಅಚ್ಚುತ್ತೇರೇನು ವೆಂಕಣ್ಣನ ನಿಖಲ ಮಾತರ್ನ ಪರವಾದಲ ಮೊಕ್ಕೇಡು ಎದುಕೊನೊಂದು ಯಾನು ಸುರುಕಾದು ಡಿ ಕೈಯರೆ ಮನ್ಸೇರು ನಮ್ಮ ತುಳುನಾಡು ತುಳುನಾಡು ನಮ್ಮ ಇತ್ತದ ಕಾಲಕ್ಕೆ ಬಂದಾಗ ಇತ್ತದ ರೆವೆನ್ಯೂ ಜನ ನಮ್ಮ ಮಾತಾಯ್ತೆ ಜಿಲ್ಲೆಲು ವಿಭಜನೆ ಆತನು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಇಂಚ ತುಂಬ ಮಾತ ಈ ಪ್ರದೇಶ ಮಾತ ತುಳುನಾಡು ಅಂದು ಈ ಮನ್ಸೇರು ಪನ್ಪನಕಲು ಯಾನು ಕೇನ್ ಲೆಕ್ಕ ಯಾನು ತೆರಿ ಲೆಕ್ಕ ಈ ಇಡೀ ತುಳುನಾಡು ಮನ್ಸೇರು ಇತ್ತೇರು ಮತ್ತೆ ಒಂದು ಮುಲ್ಪದ ಮೂಲ ನಿವಾಸಿಲು ಮನ್ಸೇರಿಂದ ಪನ್ಪರ ಇಂಚ ಬಂದಲೆ ಯಾನು ಮುಲ್ಪ ಪಾತೆರ್ನ ವಿಷಯಕ್ಕೂ ಆರು ನಮ್ಮ ಗಟ್ಟಿ ಪನ್ಲೆಕ್ಕನೆ ಈ ಸಾಮಾಜಿಕ ಕ್ಷೇತ್ರಡು ಕರಿನ 40 ವರ್ಷದಿಂಚಿ ಬೆನ್ನೊಂದು ಬತ್ತಿನ ಅನುಭವದ ಆಧಾರದ ಮಿತ್ತು ಎನ್ನ ಅಭಿಪ್ರಾಯ ಪಣ್ಣೊಂದಪ್ಪನ ಒಂದು ಬೂಕು ಓದದ ತನ್ನವರಿಯನ್ನು ತೂದ ಪಣ್ಣಿನಂಚಿನ ಪಾತೆರಗಳು ಹತ್ತು ಎನ್ನ ಮನಸ್ಸಿದೆ ಇನ್ನು ಗ್ರಹಿಸೋದು ಅನುಭವದ ಬತ್ತಿನ ಪಾತೆರ ಅಂಚ ಆ ದೃಷ್ಟಿಡು ತುಳುನಾಡದ ಸಾಮಾಜಿಕ ರಚನೆಯನ್ನು ತೂನಾಗ ಭೌಗೋಳಿಕ ರಚನೆಯನ್ನು ತೂನಾಗ ಸಾಂಸ್ಕೃತಿಕ ರಚನೆಯನ್ನು ತೂನಾಗ ಭಿನ್ನವಾದ ಬೇತೆ ಅದು ಪ್ರತಿಯೊಂದು ಜಾತಿದಾಕಲ್ಲ ಬದುಕಿನ ರೀತಿ ನೀತಿನ ಮತ್ತು ಒಂದಿಲ್ಲ ಒಂದಕ್ಕೆ ಕಾರಣವುಳ್ಳವಲ್ಲ ತುಳುನಾಡದ ಮನ್ಸರ್ನ ವಿಷಯ ಪಾತೆರ್ನಾಗ ಮನ್ಸ ಪನಪಿನವು ತುಳುನಾಡು ಒಂಜಿ ನರಮಾನಿ ವರ್ಗನು ಒಂಜಿ ನರಮಾನಿಯರ್ನ ಗುಂಪುನು ಗುರುತಿಸವನಂಚಿನ ಜಾತಿ ಸೂಚಕ ಪದ ಅಂದಿತ್ತೆ ಆತನು ಅನ್ನಕಲು ಒಂಜಿ ನಿರ್ದಿಷ್ಟమైన ಜಾತಿಗೆ ಸೇರಿದು ಇತ್ತನು ನಂಡಲ್ಲ ಅಕ್ಕಲು ಅಕ್ಲೆಗೆ ಬಡಾದು ಮನ್ಸರಿಗೆ ಬಡಾದೆ ಬೆಂದಿನ ಕುಲ್ಲಾತ್ ಮನ್ಸರಿಗೆ ಬಡಾದೆ ಎತೆಬತ್ತಿನ ಕುಲ್ಲಾತ್ ಬಜೀ ಮನ್ಸರಿನ ಒಂದಕ್ಕೆ ಬಡಾದ ಬದುಕಿಲ್ಲ ಕಲ್ಲಾತ್ ಅಕ್ಕಲು ಮಾತೆರೆಗೆ ಬಡಾದು ಬದುಕಿನಕಲು ಒಂದು ಉದಾರವಾದ ಮನಸ್ಸಿತ್ತು ಮನ್ಸರ್ನ ಮಲ್ಲಾದಿಗೆ ಒಂದು ಪ್ರಕೃತಿ ಕೊರತಿನ ಅಕ್ಲಿಗೆ ಒಂದು ಪ್ರಕೃತಿ ದತ್ತವಾದ ಪ್ರಕೃತಿ ಧರ್ಮ ಹೆಂಚಿನೊಂಡು ಐಕ್ ಸರಿಯಾದ ಅಕ್ಕಲು ನರಮಾನಿ ಆದೆ ಬದುಕಿನಕಲು ಅಂಚ ತುಳುಟು ಮನ್ಸ ಪನ್ಪಿನವು ಕನ್ನಡಡು ಮನುಷ್ಯ ಅಂತ ಪನ್ಪಿನ ಉಪಯೋಗ ಮಲ್ಬೇರು ಕನ್ನಡೋಡ್ಲ ಮನ್ಸೇನೆ ತುಳುಟ್ಲ ಮನ್ಸೇನೆ ದ್ರಾವಿಡ ಭಾಷೆ ಅಂತೇಟ್ಲ ಮನ್ಸೇನೆ ಸಂಸ್ಕೃತ ಮಾತ್ರ ಮನುಷ್ಯ ಅಂತ ಪನ್ಪೇರು ಅಂಚಂದು ನಮ್ಮ ಈ ಗ್ರಹಿಕೆಗೆ ಸರಿಯಾದ ಅರ್ಥ ನಮ್ಮ ಸಾಮಾಜಿಕ ಸಂರಚನೆದ ಕಾರಣಗೂ ಈ ಜನಮಾನ್ಯಲಿಗೆ ತಿಕ್ಕದೆ ಪೋತುಂಡು ಅವು ಉದಾಹರಣೆ ಪನ್ನಗ ಜಾತಿನ ಹೀಯಾಳಿಸೋಣ ಒಂಜಿ ಜಾತಿನ ಬಾಬಾ ಸಾಹೇಬ್ ಡಾಕ್ಟರ್ ಅಂಬೇಡ್ಕರ್ ಒಂಜಿ ಪಾತೆರ ಪನ್ಪೇರು ಒಂಜಿ ಜಾತಿನ ಒಂಜಿ ಜನಾಂಗವನ್ನು ಸೋಪ ಹೊಡೆದ ಒವ್ವೆ ಮಡು ಕುಡಾರಿ ಕತ್ತಿ ದೊಣ್ಣೆ ವೈತ್ತಲ ಅಗತ್ಯಜಿ ಅಕಲ ಸಂಸ್ಕೃತಿನ ನಾಶ ಮಲ್ಪಲೇನು ಅಕಲ ಸಂಸ್ಕೃತಿ ಕುರ್ತೇಲು ಅಕಲು ಪುಟ್ಟದಿನ ಕುರ್ತೇಲ್ರಿ
ಅಕಲು ಬದುಕುನ ಕುರ್ತಿಲ್ಲ, ಅಕಲು ತಿನ್ಪಿನ ಕುರ್ತಿಲ್ಲ, ಅಕಲು ತುತ್ತೈತ ಕುರ್ತಿಲ್ಲ, ಹೇಸಿಗೆ ಅಂತ ಪಣದ ಪೋಲೆ ಓವರ್ ಎ ಪೀರಿಯಡ್ ಆಫ್ ಟೈಮು ಆ ಜನಾಂಗನ ಕುರ್ತಿಲ್ಲ ಹಾಕೊಂಡು ಕತೆ ಸುಳ್ಳುನು ನೂದು ಸರ್ತಿ ಪನ್ನಗ ಸತ್ಯ ಆಯ್ಜಿಂದ ಅಂಡಲ್ಲ ಸತ್ಯದ ರೂಪವನ್ನು ಪಡೆಯುಂಡಿಗೆ ಅಂದ ಒಂಜಿ ಪಾತ್ರಕ್ಕೆ ಅಂದ ಅಂಚನೆ ಪ್ರತಿ ಒಂಜಿ ಅವು ಶೂದ್ರಾತಿ ಶೂದ್ರ ಮಾತಾ ಜಾತಿ ಬರೀ ಅಸ್ಪೃಶ್ಯರಿಗೊಂದು ಮಾತಾತ್ ಮಾತಾ ಜಾತಿದಾಗಲೆಲ್ಲ ಮುಲ್ಪದ ಮನುವಾದಿಲು ಭಾರತ ದೇಶ ಮನುವಾದಿಲು ಹೀಯಾಳಿಸ ಒಂದೇ ಅವಮಾನ ಮಲ್ತಂದೇ ಬರ್ತದಿರು ಅಂಚಂದ ಅಸ್ಪೃಶ್ಯರಿಗೆ ಮಾತ್ರ ಅವಮಾನ ಮಲ್ಪಿನ ತುಂಬರಾ ಒಂದಿನ ಪುದೆ ಅಂಚಾದ ಅಸ್ಪೃಶ್ಯರ ಒಂಜಿ ಅಸಹನೆ ಉಂಡು ಇಂಟಾಲರೆನ್ಸ್ ಆ ಇಂಟಾಲರೆನ್ಸ್ ಬಿಕಾಸ್ ಆಫ್ ಸಬ್ಜಿಗೇಷನ್ ಇನ್ ಟರ್ಮ್ಸ್ ಆಫ್ ಪೊಲಿಟಿಕ್ಸ್ ಅನಾದರಣ ಆತನಕ್ಲಿಗೆ ಸಹಿಸೋಣ ಸಾಧ್ಯನೇ ಇಜ್ಜಿ ಏಪ ಇನಿಯ ಎಲ್ಲೆನ ಬುಡುಗಡಾವಡು ಪನ್ಪನಂಚಿನ ಪರಿಸ್ಥಿತಿ ಅಸ್ಪೃಶ್ಯರು ಉಳ್ಳೇರು ಕೆನ್ನಗ ಕೆಲವು ಸರ್ತಿ ಬಾಕಿದಾಗಲು ಪಾತ್ರನಾಗ ಇಂಕಲಿಗೆ ಪಿಸ್ರಲ ಬರ್ಪುಂಡು ಕೋಪಲ ಬರ್ಪುಂಡು ಬೇಜಾರು ಹಾಕೊಂಡು ಬುಲ್ಚು ಕಣ್ಣೀರು ಪಣ್ಣ ಪರಿಸ್ಥಿತಿ ಬರ್ಪುಂಡು ಡಾಕ್ಟರ್ ಜಿ ಪರಮೇಶ್ವರ್ ಏರು ಮಾಜಿ ಉಪಮುಖ್ಯಮಂತ್ರಿ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ದ ಅಧ್ಯಕ್ಷ ಆದಿತ್ಯನಾಥ ಆರ್ನ ಊರ್ಡಾರಿಗೆ ದೇವಸ್ಥಾನ ಪ್ರವೇಶ ಇಚ್ಚಿಗೆ ಒಂದೆರಡು ಮಲ್ಲ ಅಂದುಂಡ ರಾಷ್ಟ್ರಪತಿಗೆ ದೇವಸ್ಥಾನ ಪ್ರವೇಶ ಇಜ್ಜಿ ಇಂದಿರಾ ಗಾಂಧಿಗೆ ಗುರುವಾಯೂರಿಗೆ ಬಂದ ದೇವಸ್ಥಾನ ಪ್ರವೇಶ ಕುರಿತಾರೆ ಸೊ ಏನು ಪಣಪಿನ ಭಾರಿ ವಿಸ್ತೃತ ರೂಪ ಉಂಡು ಈ ಶೋಷಣದ ದೌರ್ಜನ್ಯ ದಬ್ಬಾಳಿಕೆದ ಅಯ್ನು ಪೂರ ಬುಡಪ ಒಂದು ಪಂಡ ಮನುಷ್ಯರನ್ನ ಕತೆ ಅವಲೇ ಬಾಕಿಯಾವು ಅದಕ್ಕೋಸ್ಕರ ಮನುಷ್ಯರು ಪಣಪಿನವು ಅತ್ಯಂತ ಶ್ರೇಷ್ಠమైన ಒಂಜಿ ಪರಿಕಲ್ಪನೆ ಆ ಶ್ರೇಷ್ಠ ಪರಿಕಲ್ಪನೆಯನ್ನು ಈ ಜನಾಂಗಗೂ ಮುಟ್ಟವನಲ್ಪ ಸಾಂಸ್ಕೃತಿಕ ದಾಳಿ ಮನುವಾದಿಲೆ ಹಿಡಿದು ನಡತದುಂಡು ಮನುವಾದಿಲೆನ ಏಜೆನ್ಸ್ ನಕಲಿ ನಡತದುಂಡು ಅಂಚಾದ ಮನುಷ್ಯರ ಹಿಡಿತನ ಕೀಳು ಅಂದು ಮನುಷ್ಯರೇ ಒತ್ತನ ಅಂಚಿನ ಪರಿಸ್ಥಿತಿ ಬರ್ತಂಡು ಒತ್ತಾಯ ಪೂರ್ವಕವಾದ ಅಕ್ಲ ತರಕ್ಕೆ ಪಾಡ್ಲಿಕ್ಕೆ ಇರುವಂತ ಅಂಚಾದ ಅಕಲು ಕೀಳಾದು ಅಕಲು ಮೂಲದ ಮಾಣಿಲಾದ ಬರೀ ಸೇವಕರತ್ತು ಅಕಲು ಪಾಲಕರಾದಿತ್ತೇರು ಮುಲ್ಪ ರಕ್ಷಕರಾದಿತ್ತು ಐಕೆ ರಕ್ಷಕರಿಗೆ ರಕ್ಕಸೇರನು ಅನ್ಪನ ರಕ್ಕಸ ಅನ್ಪನವು ನಿಷೇಧಾರ್ಥನು ಅಥವಾ ವ್ಯಂಗ್ಯಾರ್ಥನು ಅಥವಾ ತಪ್ಪು ಅರ್ಥನು ಕೊರ್ಪಣ ರಕ್ಷಕದ ತದ್ಭವ ರೂಪನೇ ರಕ್ಕಸ ಅರ್ಥಾತ್ ಜಿ ನಮ್ಮ ಜನಗಳಿಗೆ ಇಂಚ ಮಸ್ತ್ ವಿಷಯಗಳುಲ್ಲ ಅಚ್ಯುತಾರೆ ಅವೇ ಒಂದು ಅಪಕಂಡ ಮುಲ್ಪದ ಮೂಲ ನಿವಾಸಿಲು ಮನುಷ್ಯರು ನೋ ಡೌಟ್ ಮತ್ತೆ ಒಂದು ಮನುಷ್ಯರನ್ನ ಆತನ ಈ ಮನ್ಸ ಸಮುದಾಯದ ಜಾತಿದ ದಾಯಬಾಡದ ಮನುಷ್ಯರಿಂದ ಪನೊಂದಿತ್ತೇರು ಎಂಗ್ಲ ಹಿರಿಯಾಕ್ಲು ಕೇಂದ್ರ ಪಾತೆರ ಎನ್ನ ಅಜ್ಜ ಪಿಜ್ಜೇರ್ನಾಕ್ಲು ಪನೊಂದಿತ್ತೇರಿಗೆ ಈ ಊರು ಪ್ರಳಯ ರಡ್ಡಿ ಜನ ಒಂಜಿ ಆಣಲ ಪೊಣ್ಣುಲ ದೋಳುದ ಉಲೈ ಕುಲ್ಲುದು ರಕ್ಷಣೆ ಪಡೆಯೊಂದು ಇಡೀ ಜನ ಸಮುದಾಯ ನಿರ್ಣಾಮಾಯನೆ ಅಂಚಿನ ಸಂದರ್ಭಡು ಮೊಕಲು ರಡ್ಡಿ ಜನ ಹೊಡೆದು ಒಂದು ನರಮಣಿ ಸಂತತಿ ದುಂಬು ಪೋಂಡು ಒಂದು ಪನ್ಪುನ ಒಂಜಿ ಹಿರಿಯಾಕಲು ಪಂತನ ಒಂದು ಅಂಚಾದ ಮೂಲದ ಮನ್ಸೇರು ಪನ್ಪುನ ಒಂದು ಮೂಲದ ಮನ್ಸೇರು ಅಂತ ಪಣ ಮೊಕುಲೆಗ್ ಮೂಲದ ಮನ್ಸೇರು ಪನ್ಪುನ ಆಯ್ತು ಒಟ್ಟುಗು ಈ ಮೊಕುಲ ಜಮೀನ್ದಾರರ ಪದ್ಧತಿ ಬಂದಾಗ ಮೊಕ್ಲಿಗೆ ಒಂಜಿ ಏತ್ ಮಾನ್ಯತೆ ಇತ್ತನೊಂದು ಮಂಡ ಉಂಡೊಂದು ಮಂಡ ಇತ್ತೆ ಬಿಡ್ಲಿ ಇನಿ ಆಧುನಿಕತೆಗೆ ನಮ್ಮ ಪೋತ ಬೇತ ಪ್ರಶ್ನೆ ಅಂಡ ದುಂಬುದ ಒಂಜಿ ಉಂದೆಟ್ಟು ಒಂಜಿ ಸಂದರ್ಭಡು ಮೂಲ ಡಿಕೈರ್ ಬಂಡೇರು ಇಂಚಿನ ಮನ್ಸೇರು ಈ ಮಣ್ಣದ ಆಳೊಂದಿತ್ತನ ಕೆಲವು ಮಣ್ಣು ಉದಾಹರಣೆಗೆ ನಮ್ಮ ದಕ್ಷಿಣ ಕನ್ನಡದ ಬಾರ್ಕೂರು ಸೀಮೇಡು ಒಂದು ಹುಭಾಷಿಕವನ್ನೇ ಕೊರಗ ಸಮುದಾಯ ಆಳೊಂದಿತ್ತೇವೆ ಮುನ್ನ ಅವು ಬಹುಶಃ ಕೊರಗ ಸಮುದಾಯದಾಗಲೇ ಗೊತ್ತಾಯಿನ ಭಾರಿ ಆಕೇರಿ ಅಂಚೆರಿ ಮಂತ ಸಮುದಾಯದಾಕಲ್ಲ ಮೂಲು ಆಳ್ವಿಕೆದಾಕಲ್ಲ ಇತ್ತೇರು ಅಂತ ಪನ್ಪುನೇಕ್ ಒಂದಿತ್ತು ಸೈನ್ಯ ಹೊಡಿತ್ತೇರು ಅಂತ ಪನ್ಪುನೇಕಲ್ಲ ಒಂದು ಉಂಟು ಉದಾಹರಣೆಗೆ ಎಂಕ್ಲ ಸಮುದಾಯದಾಕಲ್ಲ ಹೆಚ್ಚಿನಾಕಲು ಇಡೀಗ ನಮ್ಮ ಮಾರಣಕಟ್ಟೆಗೆ ಕುಂದಾಪುರದ ಮಾರಣಕಟ್ಟೆಗೆ ಒಂಜಿ ವರ್ಷ ಅಡಿಗೆ ಅವರ ಪೋದು ಅಲ್ಪ ಪೂಜೆ ಪುರಸ್ಕಾರ ಮಲ್ತ ಅಲ್ತ ಪ್ರಸಾದನಗನತ್ತು ಮೂಲ ಒಂಜಿ ಆಹುತಿ ದಲಕ ಕುರ್ದು ಒಂಜೊಂದು ಮಲ್ಪುನ ಅವು ಅದಕ್ಕೆ ಕಾರಣ ಶಿಲಾಶಾಸನ ಉಂಡು ಒಂದು ಪಣ್ಣದ ಎಂಕಲ್ನ ಮಿತ್ರರು ಏನು ಅಧ್ಯಯನ ಮಲ್ತದೇರು ಅವು ಯಾನ ಆ ಜಾಗೆಗೆ ಪೋದು ಒಂದು ಮಾರಣಗಟ್ಟೆಗೆ ಪೋದು ಅವಿನ ನಾಡಿನಾಗಿಂಗ್ಲೇ ತಿಕ್ಕಿಜಿ ಪಂಡ ಅವಿನ ಸುತ್ತು ಬಳಸದು ಈಗ ಕಟ್ಟೆ ಕಟ್ಟದು ಒಂದು ಮಲ್ತಾರೆ ಅವು ಮನ್ಸ ಜಾತಿದಾಕಲ್ಲ ಮುಗೇರ ನಲಿಕೆ ಈ ಮೂಜಿ ಸಮುದಾಯದಾಕಲ್ ಮುಲ್ಕಿ ಸೀಮೆದ ಅರಸು ಒಂದೆಟ್ಟು ಸೈನ್ಯ ಹೊಡಿತೇರು ಅನ್ಪನ ಉಲ್ಲೇಖ ನನಗೆ ಮುಲ್ಕಿ ಸೀಮೆದ ಅರಸುಗಳ ಬಾರ್ಕೂರು ಸೀಮೆದ ಅರಸುನಕ್ಲೆಗಳ ಯುದ್ಧ ಅನ್ನಾಗ
ಬಾರ್ಕೂರು ಸೀಮೆದ ಅರಸು ಗೆಂದು ಬೇ ಮುಲ್ಕಿ ಸೀಮೆದ ಅರಸು ಸೋಪು ಬೇ ಆ ಮುಲ್ಕಿ ಸೀಮೆದ ಅರಸುನ ಒಂದೆಟ್ಟು ಸೈನ್ಯ ಹೊಡಿತನ ಮನ್ಸೇರೇನು ಮುಗ್ಗೇರ್ಲೇನು ನಲಿಕೆದಾಕ್ಲೇನು ಅಲ್ಪ ಕೊಣೋದು ತರೆ ಕಡ್ಪೇರಿಗೆ ಕಟ್ಟೆಗೆ ದೀದು ಮಾರಣ ಕಟ್ಟೆ ಮಹಾರಣ ಕಟ್ಟೆ ಅಂದ ಅವೇನು ಅಡೆಗೆ ಮಾರಣ ಕಟ್ಟೆ ಮಾರಣ ಅಡೆಗೆ ಇನಿಕ್ಲ ಭೇಟಿ ಕೊರ್ಪುನು ಈ ಶೂದ್ರ ಸಮುದಾಯದಾಕ್ಲೆ ಹೆಚ್ಚಿಗೆ ಎಂಕ್ಲ ಸಮುದಾಯದಾಕ್ಲೆ ಅಂಚ ಈ ಮೂಲದಾಕ್ಲೆ ಬೊಕ್ಕ ಒಂಜಿ ಬೆನ್ನಿ ಬರೆ ಒಂಜಿ ಮಲ್ಪನ ಸಂದರ್ಭಡ್ಲ ಕಂಡೋಡು ನಾಲೇರು ಮಾದವನ ಪಂಡ್ಪೊಂಜಿ ಮುಂದುಂಡು ಅವು ಮೂಲದ ಮನ್ಸೇರು ಬಂದು ಎಂಕಲ್ ಫಸ್ಟ್ಗೆ ಒಂದು ಏರು ಕಟ್ಟದು ಒಂಜಿ ಆಯ್ ರಡ್ಡು ನಾಲ್ ಸುತ್ತು ತಿರ್ಗಾಯಿ ನಡೆದು ಬೊಕ್ಕ ಬಾಕಿ ಏರುಕಲ್ಲು ಸಾಗೋಳಿದ ಮೂರ್ತ ಅಂಚೆನೆ ಅವು ಕಂಡ ಒಂದು ಕೋರ್ನಾಗ ಐಕ್ ಕಾಪು ದೀಪನ ಪದ್ಧತಿ ಉಂಟು ಕಾಪು ದೀಪನ ಅವುಲ ಈಗ ಮನ್ಸೇರೆ ದೀಪ ನಾವು ಮನ್ಸೇರ್ನೆ ಐಡ್ ಬೊಕ್ಕ ಒಂದು ಬುಳೆಂದು ಕೈ ಬುಲೆದು ಕೊಯ್ಪುನ ಸಂದರ್ಭಡ್ಲ ಫಸ್ಟಿಗೆ ಕೊಯ್ಯೋಡೆ ಮೂಲದ ಮನ್ಸೇನೆ ಪೋದು ಕೊಯ್ದು ರಡ್ಡು ಸುಡಿ ಕೊಯ್ದು ಐಕ್ ದೀಪ ಪೊತ್ತಾದು ತುಡಾರ್ ಪೊತ್ತಾದು ಆರತಿ ಮತ್ತು ಮಲ್ತದು ಆಯ್ ಪುಳಿ ಬಣ್ಣದು ತುಂಬೊಂದು ಬರ್ತದು ಆಯನ ಓಲು ಆಯನ ಸ್ವಂತ ಇಲ್ಲಡಾಡೋ ಅಥವಾ ಆಯ್ ಓಲು ಒಂಜಿ ಜೈನೇರ್ನನ ಬ್ರಾಣೇರ್ನನ ಶೇಟನಗಲ ಒಂದೇಟಿ ಚಾಕ್ರಿ ಮಲ್ಪೇನ ಅವಳು ದೀದು ಪೂಜೆ ಪುರಸ್ಕಾರ ಆಯ್ನ ಹಿಡಿದು ಬೊಕ್ಕ ಅಕ್ಲು ಕೊನೋದು ಅವೇನು ಕೊರಳು ಕಟ್ಟು ನಂಚಿತನ ಪದ್ಧತಿ ಪಂಡ ಆಯ್ಗ್ ಪಂಡ ಅವಕಾಶದ ಆಯ್ ಕೊರ್ಪೇರಿದ ಪಂಡ ಮೂಲದಾಯ ಎಂದು ಪನ್ಪುನ ಪಾಪ ತಟ್ಟ ಆಯನ ಭೂಮಿನ ಒಂದು ಮಲ್ತೊಂದನತೆ ಅಂಡ ಕೆಲವು ಐಟು ತಪ್ಪು ಅಭಿಪ್ರಾಯ ಎಲ್ಲ ಉಂಡು ಕೆಲವರು ಮೂಲ ಅಕ್ಲೇನು ಎಂಕ್ಲೇನು ಗುಲಾಮರ್ ಲೆಕ್ಕ ಉನ್ಮಲ್ತಿದ್ದೇರು ಪನ್ಪುನ ಒಂಜಿ ಒಂದುಲ ಉಂಡು ಆಂಡ ಅವು ಅಕ್ಲೇನು ಒಂಜಿ ಮಾನ್ಯತೆ ಕೊರುಪುನು ಒಂದೇ ಕಾರಣ ದಯಪಂಡ ಅಕ್ಲು ಈ ಭೂಮಿದ ಒಡೆಯರಾದಿತ್ತೀರ ಅಕ್ಲು ಮೂಲದ ವೆಂಕಣ್ಣರ ಐತೆ ಮನ್ಸ ಸಮಾಜ ಪನ್ಪನ ಅವೊಂಜಿ ಒವ್ವಾಂಡ್ಲ ಬೇತೆ ಜಾತಿದ ಉಪಜಾತಿಯ ಅತ್ತೊಂಜಿ ಸ್ವತಂತ್ರವಾಯಿನ ಜಾತಿಯ ಅತ್ತ ಅವು ಏಪಳು ಉಪಜಾತಿ ಅವರ ಸಾಧ್ಯನೇ ಸ್ವತಂತ್ರವಾಯಿನಂಚಿನವೇ ಜಾತಿ ಐತವಾಯಿನ ಸಂಸ್ಕಾರ ಸಂಸ್ಕೃತಿಲುಲ್ಲ ಈತೆ ಓಲು ಮನ್ಸ ಜಾತಿ ಓಲು ಪೂರ ಉಂಡ ಅಕ್ಲು ಮಾತೆರ್ಲ ಹಿರಿಯಾಕ್ಲ ಒಂಚೂರು ತೆರಿಯೋಂಡೇರ್ಂದಾಂಡ ಮದಿಮೇಲು ಲೇಸುಲು ಇನ್ನಿತರ ವಾರೀತಿ ಆಪೇದ್ರಿಂದ ಬಂಡ ಏರ್ಡಲ ಕೇನರಜ್ಜಿ ಹಿರಿಯಾಕ್ಲು ಮಾತೇರಿ ಇತ್ತದು ಅಕ್ಲೇ ಒಂಜಿ ದಿನ ನಿಗಂಟು ಮಲ್ತದು ಆ ದಿನೊತ್ತಾನಿ ಮದಿಮೆನು ಮಲ್ಪಣ ಸಮೇತ ಬಾರಿ ಎಂಕಲ್ನ ಸಾಂಪ್ರದಾಯ ಪ್ರಕಾರ ಬಾರಿ ಬೋರ್ಲಿತ್ತು ಐಕ್ಯ ಆಯ್ನಂಚಿನ ಒಂದು ದುಡಿ ಇತ್ತೆ ಮನ್ಸ ಸಮುದಾಯದಕ್ಕಲು ದುಂಬುದ ಕಾಲಡ್ ಇತ್ತೆ ನಮ್ಮ ಈ ದಲಿತ ಸಮುದಾಯಡ್ ಬೇತೆ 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 ಜಾತಿಲು ಉಂಟು ಜಾತಿ ಐತೊಟ್ಟಿಗೆ ಪಗ ಮದುಮೆದ ಒಂದು ಇಜ್ಜಾಂಡ್ ಕೊರ್ಪನ ಬರ್ಪನ ಸಂಪ್ರದಾಯ ಇಜ್ಜಾಂಡ್ ಮನುಷ್ಯ ದಯಬಂಡ ಯಾನದು ಈ ದಾಯ ಪ್ರಶ್ನೆ ಕೇಂದ್ರ ಬಂಡ ಇರಂದು ಒಂಜಿ ಸ್ವತಂತ್ರವಾಯಿನ ಜಾತಿ ಇಂದ ಬಂಡ ರೈಕ ಮಾಡೋದು ಕೆನ್ಯಾನ ಸ್ವತಂತ್ರವಾಯಿನ ಜಾತಿ ಅಪಗಂಡ ನಿಖಲ್ನ ಸಮುದಾಯದ ಉಲೈಡೇನೆ ನಿಖಲ್ನ ಒಂಜಿ ಮದುಮೆದ ಆಚಾರ ವಿಚಾರ ಇತ್ತಂದ್ರೆ ಬೇತೆ ತಳ ಸಮುದಾಯದ ಒಟ್ಟಿಗೆ ನಿಖಲ್ದ ಒಂಜಿ ಮದುಮೆದ ಒಂಜಿ ಸಂಬಂಧ ಸಂಪರ್ಕ ಇಜ್ಜಾಂಡ್ ಆ ಸಂಪರ್ಕ ಇಪ್ಪರ ಸಾಧ್ಯಲ್ಲಜ್ಜಿ ಎಂಕ ದಯವಂಡ ಎಂಕಲ ಆಚರಣೆ ಬೇತೆ ವಿಚಾರಣೆ ಬೇತೆ ಎಂಕಲ ಸಂಪ್ರದಾಯ ಹಿಂದೆ ಬೇತೇನೆ ಅಂಚದ ಬುಕ್ಕೊಂಜಿ ಕಾಡ್ದೆ ಬೇತೊಂಜಿ ಜಾತಿ ದಕ್ಲ ಅಂತರ್ಜಾತಿ ಅಥವಾ ಎಂಕಲನೆ ಉಂದೇತ ಮದಿಮೆ ಒಂದು ಇಜ್ಜಂಡು ಅವು ಸಾಧ್ಯ ಇಜ್ಜಂಡು ಇದು ಯಾನು ಮೂಲದಾಯ್ತ ಮನ್ಪಂಡ ಮನ್ಸಾ ಸಮುದಾಯ ಅಂದು ಪನ್ನಗ ಮನ್ಸಾ ಜಾತಿ ಒಂಜಿ ಮೂಲ ಇತ್ತಿಂಡು ಪನ್ನಗ ಮನ್ಸಾ ಜಾತಿ ಇದಕ್ಕೆಲ್ಲ ಒಂಜಿ ಕುಲದೈವ ಅಂದ್ ಇಪ್ಪೋಡು ಕುಲದೈವ ಅಕ್ಲೆಗಳ ಇತ ಪೂರಾ ಜಾತಿಗಳು ಒಂಜಿ ಕುಲದೈವ ಉಂಟು ಮನೆ ಇಂಕ್ಲೆಲ್ಲ ಒಂಜಿ ಕುಲದೈವ ಉಂಟು ಏಪ 400 ವರ್ಷದ ಪಿರಾಟ್ ಇತ್ತು ನಂಚಿನ ಕಾಣದ ಕಟ್ಟದೇರು ಅಕ್ಲೇನು ಎಂಚ ನಂಬೇರು ಕುಲದೈವ ಒಂದು ಬಾಕಿದ ಅಕ್ಲೆ ಏರ್ ಮನ್ಸೆ ಹತ್ತದು ಮನ್ಪೇರು ಅಕ್ಲೆಲ್ಲ ಎಂಕಲ ದೈವ ಅಂದೇ ಅನ್ಪೇರು ಎಂಕಲ ದೈವ ಅಂದೇ ಏಪ ಅನ್ಪೇರ ಅಪ್ಪಾಗ ಅಕ್ಲ ಮನ್ಸೇರಿ ಐಟ್ ದಾಳ ಪಾತೆ ರಜ್ಜಿ ಒಂಜಿ ಅಂಚನ ಮನ್ಸೆ ಒಂದು 450 ವರ್ಷದ ಪಿರಾಟ್ ಮನ್ಸೇರಿ ಇಜ್ಜಾಂಡ ಇತ್ತೇರು ಅಪ್ಪಾಗ ಅಕ್ಲೆಗೆ ಐಟ್ ದುಂಬದ ಅಕ್ಲೆ ಕುಲ ದೈವ ಏರು ಐಟ್ ದುಂಬ ಒಂಜಿ ಕುಲ ದೈವ ಹೊಡೆದ ಕಾಣದ ಗಟ್ಟದೇರು ಬಿಟ್ಟನ 450-500 ವರ್ಷ ಹೊಡೆದು ಇಂಚಿಗೆ ಐಡ್ದು ಪಿರಾಟ್ ಎಂಕ್ಲೆ ಏರು ಆ ಪ್ರಶ್ನೆಗೆ ಏನು ಲೇಪಾಳ ಏರಲ್ಲ ತಿಕ್ಕೆ ನಾವು ಐತ ವಿಷಯನೇ ಐಡ್ದು ಇಂಚಿಗೆ ಮಾತ್ರ ಐಡ್ದು ಅಂಚಿಗೆಲ್ಲ ಓಡತ್ತಲ್ಲಮ್ಮ ಐಡ್ದು ಅಂಚಿಗೆ ಅಂಚನದ ಏರಿ ಕಾಣದ ಕಟ್ಟದೇರು ವೆಂಕಣ್ಣರೇ ಅಪಗಾಂಡ ಈ ಮನ್ಸ ಸಮಾಜದ ಪುಟ್ಟನಕಲು ಮನ್ಸ ಸಮಾಜದ ಪುಟ್ಟನಕಲು ಇತ್ತೆ ಎಂಚ ನಮ್ಮ ಕೋಟಿ ಚೆನ್ನಯ್ಯರು ಬಿರುವೇರ್ನ ಸಮುದಾಯ ಬೆಲ್ಲವ ಸಮುದಾಯದ ಪುಟ್ಟನಕಲು ಅಂತ ಪನ್ಪ ಅಂಚನೆ ಕಾಣದ ಕಟ್ಟದೇರು ಮನ್ಸ ಸಮಾಜದ ಪುಟ್ಟನಕಲು ಮನ್ಸ ಸಮಾಜದ ಪುಟ್ಟನಕಲು ಕಾಣದ ಕಟ್ಟದರ್ನ ಒಂದು ಕೋಟಿ ಚೆನ್ನಯ್ಯರ ಸಮಕಾಲಿಕೇರು ಅತ್ತೆ ಸಮಕಾಲಿಕೇರು ಅಗ್ಲು ಒಟ್ಟಿಗೆ ಬೇಟೆಲ್ಲ ಆಡ್ದೇರು ಬೋಂಟೆಲ್ಲ ಮಲ್ತೇರು
ಇಂಚಿತ್ತನ ಪೂರ ಎಲ್ಲ ಒತ್ತೊಂಡು ಬೇರೆ ನಾನು ಅನ್ಪುಣ ಮನ್ಸನ್ ದಾಯಿ ಒತ್ತು ನೋಡು ಅನ್ಪುಣಕ್ಕೆ ಅನ್ಬೇಕಲ್ಲ ಮೂಳು ಕರಂಗೋಳು ಬಂಡ ಎಂಚಿನ ಅಂದ್ಗೆ ಏನಂದ್ರೆ ತುಳುನಾಡದ ಒಂದು ಜನಪದ ವಿಚಾರ ಅಂತ ಪನ್ಪ ಮನ್ಸ ಜಾತಿದ ಜನಪದ ಅಂದ್ರೆ ಬಾಕಿದಕ್ಕೆ ಕಂಗಿಲು ಇನ್ನಿತರ ಬುರುಂಡು ಅವು ಬೇತ ಜಾತಿದ ಒಂದು ಮನ್ಸ ಜಾತಿದವೇ ಕರಂಗೋಲ್ ಪಂಡ ಪಗ ಈ ಮನ್ಸ ಜಾತಿದ ಒಂಜಿ ಅಸ್ಮಿತೆ ಅಂದ್ ಮತ್ತೆ ಮನ್ಸ ಜಾತಿದಾಕ್ಲೆ ಸುಗ್ಗಿದ ಪುಣ್ಣಮೇಡು ಒಂಜಿ 3 ದಿನ ಅಥವಾ 4 ದಿನ ಕಾಣದ ಕಟ್ಟದೇರ್ನ ಸತ್ಯ 15 ಪುದಾರ ಬಂಡದು ಒಂಜಿ 4 ಇಲ್ಲಾಡ್ಬೋತು ಆಕಲ್ನ ಕಥೆನ ಬಂಡೊಂದು ಆಕಲ್ನ ಕಥೆನ ಬಂಡ ಈ ತುಳುನಾಡಿಗೆ ಆಕಲ್ ಕೊಣತ್ತು ನಂಚಿನ ಸತ್ಯದ ಬುಳೆ ಅತ್ಯಾರ ಇದೇನು ಬರ್ತೊಂದು ನಂಚಿನ ಕಥೆನ ಬಂಡೊಂದು ಕಾಣದ ಘಟ್ಟದೇರು ತುಳುನಾಡು ದಾಯ್ತೇನು ಎಂಚಿನ ಬೇಲೆ ಮಲ್ತದೇರು ಬಂದ್ಪುಣ ಸಾರು ನಂಚಿನ ಕೆಲಸ ಅಂದ್ ಅದು ಐನು ಆಕಲ್ ಕರಿದು ಪೋಯಿನ ಹಿಡಿದು ಬುಕ್ಕದ ಆಕಲ್ ಇಂಚ ಮಲ್ತದೇರು ಬಂದ್ಪುಣ ಸಮುದಾಯಕ್ಕೆ ತೆರಿಯೋಡು ಇಂಕಲ ಜಾತಿ ದಾಖಲೆ ತೆರಿಪೋಡು ಬಂದ್ಪುಣ ಉದ್ದೇಶೋಡು ಈ ಕಾಣದ ಘಟ್ಟದೇರ್ನ ಒಂಜಿ ಪ್ರತೀಕವಾದ 2 ಜನಕ್ಕೂ ಬೊಟ್ಟು ವಾಡ್ದು ಅಂಚ ಪೋಂದು ಇಪ್ಪಣ ಇತ್ತೈನು ಏರ್ನ ಗೆಂಡ ಕರಂಗೊಳ್ಳ ಏರ್ನಂದು ಗೆಂಡ ಮನ್ಪೆರಾವು ಎಂಕಲ್ ನಂದು ಜಾತಿಯ ಒಂದು ಗೆಂಡ ಎಂಕಲು ದ್ರಾವಿಡೇರು ಆದಿ ದ್ರಾವಿಡೇರು ಅವ ಅವರ ಸಾಧ್ಯ ಜಾತೆ ಮೂಲ ಅಂಚ ಬಣ್ಣಾಗ ಎಂಕಲು ಮನ್ಸೇರಿಗೆ ಮೂಲ ಇತ್ತಿನ ಅಂಚಿತ್ರ ಗೌರವ ಸ್ಥಾನಮಾನ ಇತ್ತೆಂಬೇರು ಬಂಡಿರತ್ತೆ ಪೇರು ದೀಪುಣ ಕಂಡೋಗು ದಾಯಿ ಪೇರು ದೀಪುಣ ಈ ಮೂಲದಾಯಿ ದೀಪ ಅಂದ್ರೆ ಮೂಲ ಎಂಕಲ್ಡ ಇತ್ತಂದು ಈ ಭೂಮಿ ಮೂಲ ಎಂಕಲ್ಡ ಇತ್ತಂದು ಆಯ್ಕೆ ಶಾಪ ಬಡ್ಚಿ ಎನ್ನ ಹೈಟ್ ಯಾನೆ ಕೊಯ್ದು ಆಗ ಬೀಳೋದು ಬರ್ಪುಣ ಯಾನದೆಲ್ಲ ಬಳತ್ಕಾರ ಹೊಡತ್ತು ಮಾರ ಈಗ ಕೊಯ್ದಿತ್ತು ನಮ್ದು ಸ್ವಾಭಿಮಾನದ ಬದುಕದಾಕ್ಲು ಸಾರ್ ಎಂಕ್ಲು ಸ್ವಾಭಿಮಾನ ಒಂಜಿ ಕತೆ ಬನ್ಪೇರು ಎಂಕಲ ಊರ್ದು ನಡತ್ತ ನಂಚಿನ ಕತೆ ಒರಿ ಜೈನ್ರೇನ ಇಲ್ಲಲು ಕೆಲಸ ಹೋಗಿತ್ತೆ ಕೆಲಸ ಹೋಗ್ಬಿಡ ಹೊರ್ತು ಒಂಚೂರು ಅಲ್ಲಿ ಮುಳುದಾನೆಲ್ಲ ಪೋಖ್ರಿ ಮಲ್ಪೇದು ಬಂಡದ ಒಂಜಿ 2-3 ದೂರ ಬಾರ್ಪುಂಡು ದೂರ ಬಣ್ಣಗ ದನಿ ಚಾವಡಿದೆದ್ದುರ್ಗು ಲೆತ್ತದಕ್ಕೇನು ಎಂಚಿನ ಮಾರ ಈತೆಲ್ಲ ಬಾಳೆನೇನು ಪೊರ್ಲುಡು ಸಾಂಖ್ಯ 2 ದಿನ ಬಂಡದು ಗಟ್ಟಿದ ಜವಣಿಯನ್ನು ಬಂಡದು ಈ ರೀತಿ ಇವರ ದೂರ ಬರ್ಪಿಲೆ ಕಲ್ಲು ಮುಳು ಪೂರ ತೊಂದರೆ ಮಲ್ಪತ್ತ ಒಂದು ಎಂಚಿನ ನಿನ್ನ ಈ ಆತ್ 2 ಜವಣಿ ಬಂಡದು ನಿಕ್ಕು 2 ಕೊಡಂಗೆ ಬಂಗಾರದ ಏನು ಕೊಡತ್ತು ಒಂದು ಮಲ್ಪಾದ ಕುತ್ತಾಯೆ ಆ ಗುರ್ತಲ್ಲ ಉಂಡ ನಿಕ್ಕಂದು ಬಣ್ಣಕ್ಕೆ ಚಾವಡಿದ ಎದುರುಡೆ 2 ಕೈಲೆಂಚಗೆ ಬಿಕ್ಕಬಾರ್ದು ಗೊಯ್ತದಾಕದು ಹೊತ್ತಿಗೆ ಇಂದ ಕೊಡಂಗೆ ನಿಕ್ಕಾಂಡು ಏತ್ತು ಸ್ವಾರ್ಥ ಮುಂದೆ ಸ್ವಾಭಿಮಾನ ಇತ್ತನ್ರಿ ಆನ ಹಂಗದ ಬೆಂಕಿ ಬಡ್ಚಿಂದು ಅಂಬೇಡ್ಕರ ಇನ್ನೇ ಬಂತರ ಆನಿ ಅಧಿಕಾರ ಎಂಕ್ ಸರಿ ಎಂಚಿನ ಅಲ್ಪ ಸ್ಥಾನಮಾನ ದಿಕ್ಕುಜ ಅಂಚಿತ್ರ ಅಧಿಕಾರದ ಕುರ್ಚಿ ಎಂಕ್ ಬಡ್ಚಿಂದು ಮಾಡಿದ ಆ ಕುರ್ಚಿಗೆ ದೊಂಕುದು ಬರ್ತೇರಿ ಇತ್ತ ಕುರ್ಚಿದು ಕುಳ್ಳುನೇ ದೊಂಕುಳ್ನ ಅಲ್ತಲಾಕದು ಬರ್ಪಿಜಾರ ಅಧಿಕಾರನೇ ಬೋಡು ಸ್ವಾಭಿಮಾನ ಬಂಡವು ಸರ್ ಅಂಚ ಎಂಕ್ಲು ಮನ್ಸೇರು ಸ್ವಾಭಿಮಾನೋಡು ಬದುಕಲಾಕ್ಲು ಆ ಪುದಾರ್ನ ಜಾತಿನ ಬಣ್ಣದ ದಾಲ ಬೋಡಿಗೆ ಎಂಕ್ಲು ತುಳುನಾಡದ ಮನ್ಸೇರೆ ಸರ್ ಈತ ಮನ್ಸೇರ್ನ ಆಚಾರ ವಿಚಾರದ ವಿಷಯದಂತೆ ಪಾತಿರ್ನಾಗ ಹಚ್ಚುತ್ತಾರೆ ಇಂದು ನಿಖಿಲ್ನ ಇತ್ತೆ ಉದಾಹರಣೆಗೆ ಮದುಮೆದ ಆಚಾರ ವಿಚಾರ ಎಂಚ ಉಪ್ಪು ಇತ್ತೆ ಬೇತೆ ನಮ್ಮ ಜಾತಿರ ಮತ ತುಪ್ಪ ಗುರಿಕಾರ್ಯರು ಉಪ್ಪು ಇರಲ್ಪ ಎಂಚ ದಾನೆ ದುಂಬು ಎಂಕ್ಲು ಲೈಕ್ ಗುರಿಕಾರ್ಯ ಪಂಪಣ ವಿತ್ತೆ ಅಂಡ್ ದುಂಬು ಬೊಟ್ಟಿಯಾದೆ ಎಂದು ಪಂಪಣ ಬುದಾರ ಬೊಟ್ಟಿಯಾದೆ ಪಂಡದಾಯಿ ಬರ್ತನದ ಬಂಡ ಎಂಕ್ಲ ಇಲ್ಲು ಒಂಜಿ ಗುಂಪು ಹಿಡಿಪೇದು ಆ ಗುಂಪು ಇಲ್ಲಿ ಇತ್ತನ ಕೆಂಚಿನ ಬುದಾರ ಇತ್ತನ ಇತ್ತ ಪೂರ ಕಾಲನಿ ಕೇರಿ ಪೂರ ಬರ್ತಂದು ಅಪ್ಪಾಗ ಬೊಟ್ಟ ಅನ್ನು ಅನ್ಪೇದೆ ಕೊಪ್ಪ ಆ ಬೊಟ್ಟದ ಅಧಿಪತಿ ಇಲ್ಲತ್ತೆ ಆಯೇ ಬೊಟ್ಟಿಯಾದೆ 25 ಇಲ್ಲಿ ಇತ್ತು ನಾಂಡ ಅಲ್ಪ ಒರಿ ಬೊಟ್ಟಿಯಾದೆ ಬಂಡ್ಲೆಕ್ಕಾಗ ಏನದೇರು ಎಲ್ಲೇ ತೀರ್ಮಾನ ಒಂಜಿ ಪಂಚಾಯತಿಗೆ ಒಂಜಿ ಗಲಾಟೆ ಅಂಡು ಬೊಟ್ಟಿಯಾದ ಲೆತ್ತಿ ಬೆಟ್ಟಿಗೆ ಆಣ ಜಾಳಿಗೆ ಬರ್ತದ ಆಣಿಗಾಣಿ ತೀರ್ಮಾನ ಆಪೇದಂಡು ಬೊಟ್ಟಿಯಾದ ಕೋರ್ನ ಅಂಚಿನ ತೀರ್ಮಾನಕ್ಕೆ ಮಾತಿರಲ್ಲ ಒತ್ತೊಂದಿತ್ತೇರಿ ಇನ್ನು ಕೋರ್ಟ್ ಕೋರ್ನ ತೀರ್ಮಾನಕ್ಕೆ ಒಪ್ಪುಜರ ಹೈಕೋರ್ಟ್ ಒಪ್ಪೇರು ಪರಿಸ್ಥಿತಿ ಏತು ಬದಲಾವಣೆ ಉಂಡು ಅನ್ಪಣೆಗೆ ಮಣ್ಣೆ ಅಂಚ ಎಂಕುಲ್ನ ಆ ಮದಿಮೆದವು ಲಂಚನೆ ದುಂಬು ಬೊಟ್ಟಿಯದೆ ಮತ್ತೆ ಈ ಬರಿ ಉಂಡತ್ತೆ ಅವು ಒಂಜೊಂಜಿ ಬರೀಕ್ ಒಂಜಿ ಬುಟ್ಟಿ ಅದೇನ ಅತ್ತು ಈರ್ಪಲ್ ಲೆಕ್ಕನೆ ಗುಂಪುಗೆ ಒಂಜಿ ಬಟ್ಟಿ ಅದ ಗುಂಪು ಅಲ್ಪ ಆಪಣ ಪೂರಾ ಕಾರ್ಯಕ್ರಮದ ಜವಾಬ್ದಾರಿ ಆಯ್ ಆ ಕಾರ್ಯಕ್ರಮದ ಬೇತೆ ಬೇತೆ ಅಂಚ ಅದು ಒಂಜಿ ಬರಿಕಿಜ್ಜಿ ಒಂಜಿ ಜಾತಿಗೆ ಆಯ್ ಬಟ್ಟಿ ಅದೇ ಸರಿ ಇದು ಬರಿತ ವಿಷಯ ಬಂದಾಗ ಮಾತಾ ಜಾತಿ ತುಪ್ಪ ಬರಿ ಬಳಿ ಗೋತ್ರ ಅಂತ ಬಂದ ಮನ್ಸ ಸಮಾಜ ಅಡೆಂಚ ಅವೇ ಎಂಕ್ಲೈಟ್ ಬಂಡೆ ಅಂಗಾಡ್ದೇನ್ ನಾಯಿ ಬಾಕುಡ್ದೇನ್ ನಾಯಿ ಕಾನಾಡ್ದೇನ್ ನಾಯಿ
ಪೂರ ಎನ್ನ ಎಂದೇ ಪಣಪಣ ಬರ್ಪುಣ ದಯ ಗೊತ್ತುಂಡೆ ಎಂಕ್ಲ ಮೂಲ ಬೌದ್ಧ ಧರ್ಮದಕ್ಲು ಎಂಕ್ಲು ಬಸವಣ್ಣನ ವಚನನು ನಂಬಿಡಕ್ಲು ಬಸವಣ್ಣೆ ಬಂಡ ಇವನಾರವ ಅಂದು ಇವ ನಮ್ಮವ ಎಂದೆನಿಸದಿರಾಯಿ ಅವು ಎನ್ನಾಯೆ ಎಂದು ಪಣಪಣ ಬಾರಿ ಬೇತ ವಾಜಾತಿಡ್ಲ ಬರ್ಪು ಎಂಕ್ಲ ಇಟ್ಟು ಮಾತ್ರ ಬರ್ಪುಂಡು ಅದೇ ಪರ್ಕೆದನ್ನಾಯಿ ಬಾಕುಡ್ದೆನ್ನಾಯಿ ಒಂದು ಪೂರ ಎನ್ನಾಯೆ ಮನ್ಸ ಜಾತಿದ ಬರಿಟ್ಟು ಮಾತ್ರ ಬರ್ಪುಂಡು ಇನ್ಯಾ ಉದಾಹರಣೆ ಆತನ ಬಂಡ ಕರ್ಕೇರ ಸುವರ್ಣ ಎಂಚೆಂಚಿನ ಪುದರ್ ಬದಲಾವಣೆ ಆತಂಡು ಇನ್ಫೀರಿಯಾರಿಟಿ ಕಾರಣ ಕೀಳರಿಮೆ ಆ ಪುದರ್ ಬದಲಾವಣೆ ಅದು ಒಂಜೇ ಬರಿತ ಮದಿಮೆ ಮಲ್ಪನಾಡೆ ಮುಟ್ಟೆ ಎತ್ತುಂಡು ದಾಯಂದು ಬಂಡ ಹಿಂಗೆ ಸಾರಿ ಕನ್ನಡೋಡು ಗೊತ್ತಿಜ್ಜಿ ಇದೆ ಯಾನು ಉದಾಹರಣೆ ಅಲ್ಪ ಎನ್ನ ಬರಿ ಅಂಗಾಡ್ದೆನ್ನ ಬರಿ ಎನ್ನ ಅಂಗಾಡ್ದೆನ್ನ ಬರಿಕು ಒಂಜಿಗಡೆಟ್ಟು ಒಂದು ಪೇರು ಸುವರ್ಣ ಅಂದು ಬುಕ್ ಒಂಜಿಗಡೆಟ್ಟು ಎಂಚಿನ ಅಂಚಾನಂದು ಒಂದು ಪೇರು ಬರಿ ಒಂಜಿ ಪುದರ್ರಡ್ ಎಲ್ಲ ಅಂಚಾನ ಬರಿತ ಪೊಣ್ಣು ಬಂಡದು ಒಂದು ಸುವರ್ಣ ಬರಿತ ಆನ ಹೊರಂಡ ಬರಿತ ಮೂಲವು ಒಂಜೆ ಬರಿತ ಇಂಚ ಅಪಾಯ ಉಂಡು ಐಕ್ ಮೂಲು ಕೀಳಾರಿ ಮೇವೆ ಮುಂದೇನು ಬಣ್ಣಾರ ಬರೀನು ಬಣ್ಣಾರಾಗ ಕೀಳಾರಿ ಮೇತು ಉಡುಕುಣಾನೆಟ್ಟು ಎಂಕಲ ಅಂಗಾಡದೆನ್ನ ಬರಿಕೋ ಇನ್ನು ಬಾಣೋಲಿ ಇಂದು ಬುಕ್ಕ ಕರ್ಕೇರ ಅದು ಬಾಣೋಲಿ ಎಂಚೆಂಚಿನ ಪುತ್ತಾರ ಬಾಣದ ಮೂಲ ಹಾಳಾತು ನಮ್ದು ಆ ರೀತಿದ ಬರ್ಕೈತೆ ಅಚ್ಚುತ್ತಾರೆ ಮದಿಮೆದ ಸಂಪ್ರದಾಯ ಆಚಾರ ವಿಚಾರ ಇಂಚಪ್ಪುಂಡು ಮದಿಮೆದ ಸಂಪ್ರದಾಯ ಎಲ್ಲ ಅಂಚೆನೆ ವೆಂಕಣ್ಣೇರು ಪಂಡ್ಲೇಕನೆ ಸ್ವಲ್ಪ 1 ನಿಮಿಷ ಪಂಪೆ ಮೂಲು ಎಂಕ್ಲೈಟ್ ಮೂರ್ತ ಪಾಡ್ನ ಅವು ಇತ್ತೆ ಉಂಡು ದುಂಬು ಮೂರ್ತ ಪಂಪಣ ಒಂದು ಪೇಜೇರು ಐಕೊಂಜಿ ಪುದಾರ್ ಇತ್ತನು ಪಾಳೆ ಪಾಡ್ನ ಒಂದು ಪಾಳೆ ಪಾಡ್ನ ದಯಪಂಡ ಆತೆಡ್ಡದನ್ನ ಪುದಾರ್ ಬಿಡ್ಚಾಕ್ಲೆ ಪಾಳೆ ಪಾಡ್ನ ಅಂತ ಇಪ್ಪಾಡು ಒಂದು ಪೋದು ಓಡೆ ಮುಟ್ಟೆ ಇತ್ತುಂಡು ಬಂಡ ಇತ್ತೆ ಪಾಳೆದಾನೆ ಮರತ್ತೊಂಜಿ ಗೆಲ್ಲು ನತ್ತು ಪಾಡ್ನ ಆಣಿ ಬಂತನ ಐಕ್ ಪುದಾರ್ ಇನ್ನಿ ಒಂಜಿ ಪಾಳೆದ ಮರತ್ತಾನೆ ಗೆಲ್ಲು ನತ್ತು ಪಾಡ್ನಂಚಿನ ಪರಿಸ್ಥಿತಿ ಅದು ಯಾನು ಮಾಡ್ಪಣ ಏರು ಜಾತಿನ ವಾದ ಮಲ್ಪೇರ ಎಂಕ್ ಬೋಡಿತ್ತಿನ ಒಂಜಿ ಜಾತಿದ ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿಲಿ ಒರಿಯೋಡು ಹಿರಿಯಾಕ್ಲೆಂಚ ನಡತಾ ಬತ್ತೇರು ಆಯ್ಕೆ ಪೂರ ನಡಪರ ಆಯ್ಜಿಲ್ಲ ಒಂಜಿ 75% ಅನ್ಲ ನಮ್ಮ ವರ್ತು ನೋಡು ಮುಂದೆ ಎಂಕಲ ಪ್ರಯತ್ನ ಉಳ್ಳೊಂದು ಜಾತಿದ ಒಟ್ಟಿಗೆ ಈ ಸಂಪ್ರದಾಯ ಒರಿಪಣಂಚಿನ ಈ ಒಂದು ಎಂಕಲ್ನ ಸಂಸ್ಕೃತಿನ ಒರಿಪಣಂಚಿನ ಪ್ರಯತ್ನ ಎಸ್ ಹಚ್ಚುತ್ತಾರೆ ಮದಿಮೆದ ಒಂಜಿ ಇಂಚ ಆಚರಣೆಯಲು ಎಂಕಲ್ನ ಉಲಯೆ ಜಾತಿದ ಉಲಯೇ ಒಂಜಿ ಆಪನ ಸಂಪ್ರದಾಯ ಪಿದೈದ ಪರಿಶಿಷ್ಟ ಜಾತಿಡೆ ಬೇತೆ ಬೇತೆ ಜಾತಿಲುಂಡು ಇತ್ತೆ ಮತ ಇಂಚಿನ ಲವ್ ಮ್ಯಾರೇಜ್ ಒಂದು ಮತ ಆಪನ ಉಂಡು ಆಂಡ ದುಂಬೂಜಿ ಬತ್ತದ ನಂಚಿತ್ತನ ಒಂಜೇ ಬರಿತಾಕಲು ಅವರಲ್ಲಿ ಆಣಲ ಪೊಣ್ಣಲ ಒಂಜೇ ಬರಿತಾಕಲು ಅವರ ಬಲ್ಲಿ ಪನ್ಪನ ಒಂಜಿ ನಿಷೇಧ ಇತ್ತು ನಾವು ಇತ್ತನ ಒಂಜೇ ಬರಿತ ಆಣದಂಡ ಮೆಗ್ಗಿ ಪಲ್ಲೆ ಆಂಡ್ ಬೊಕ್ಕ ಪುಟ್ಟ ಬರಿ ಒಂಜಿ ಅವರ ಬಲ್ಲಿ ಪುಟ್ಟ ಬರಿಯಿಂದ ಪೊಣ್ಣನ ಅಮ್ಮೇರ್ನ ಬರಿಲ್ಲ ಆಣನ ಅಮ್ಮೇರ್ನ ಬರಿಲ್ಲ ಒಂಜಿ ಅವರ ಬಲ್ಲಿ ಅಂದ್ ಪನ್ಪನ ಒಂಜಿ ಒಂದುಂಡು ಅಂಚ ಪಾತ್ರ ಕತೆ ಅದು ಹಿರಿಯಾಕ್ಲಿನದು ಇದು ಪಾತ್ರ ಕತೆ ಅದು ನಿಶ್ಚಯ ಮತ ಅವು ಮತ ಕೆಲವು ಸಂಪ್ರದಾಯಲ್ಲಿ ಇತ್ತೆಲ್ಲ ಉಂಡು ಅವು ಮತ ಐದು ಬೊಕ್ಕ ದಾರೆ ಆಪನ ಸಂದರ್ಭಡ್ಲ ಅಲ್ಪ ದುಮನಾನಿ ಒಂದು ಇತ್ತೆ ಮದ್ದರಿಂಗಿಂದು ಪನ್ಪೇರು ಅಥವಾ ಮೂರ್ತದ ಪನ್ಪೇರು ಅಲ್ಲ ವೆಂಕಣ್ಣೇರು ಪಣ್ಲೆಕ್ಕ ಪಾಲೆ ಅಂದದ್ದು ಪನ್ಪೇದಿರು ಒಂಜಿ ಮೂರ್ತದ ಕಮ್ಮ ಪಾಡದು ಹಿರಿಯ ತಮ್ಮಲೆ ಆಯ್ನೆ ಆಣನ ಇಲ್ಲಾಡು ಒಂಜಿ ಮೂರ್ತದ ಸಂಪ್ರದಾಯ ಆಪುಂಡು ಪೊಣ್ಣನ ಇಲ್ಲಾಡ್ಲ ಸಂಪ್ರದಾಯ ಆಪುಂಡು ಅವಳು ಒಂದು ಆಣನ ಇಲ್ಲಾಡು ಒಂದು ಆಣಾಗ ಮೂರ್ತದ ಒಂಜಿ ಕರಿಯಮಣಿ ಕಟ್ಟೆರುಂಡು ಫಸ್ಟಿಗೆ ಎಂಗ್ಲ ಕುಲದೈವರು ಕಾನದ ಕಟ್ಟದರೆ ನೆನೆತದು ಆ ಮೂರ್ತದ ಕಮ್ಮ ಪಾಡದು ಕಮ್ಮಗು ಒಂಜಿ ಕರಿಯಮಣಿ ಕಟ್ಟೆರುಂಡು ಐಡ್ದು ಬೊಕ್ಕ ಅರಿ ತಾರೆ ಮತದ್ದು ಇದು ಅವೇನು ಆ ಊರ್ದ ಗುರ್ಕರೆ ಅಥವಾ ಇತ್ತೆ ಗುರ್ಕರೆ ಅಂದ್ರೆ ಬೊಟ್ಟೆದಾಯಿ ಆ ಬೊಟ್ಟೆದಾಯನ ಮುಖಾಂತರ ಅವೇನು ಮುಂದೆ ಕಮ್ಮಗು ಕಟ್ಟದು ಐಡ್ದು ಬೊಕ್ಕ ಆಣಾಗ ಮೂರ್ತ ಕಟ್ಟು ಮೂರ್ತ ಅಂದ್ ಒಂಜಿ ಕರಿಯಮಣಿ ಕಟ್ಟು ಬೊಕ್ಕ ಆಯನ ಒಂದು ಮೈತ್ಯದಿ ಆಪುನಾಲು ಕಾರ ಉಂಗಿಲ ಪಾಡ್ರಂಡು ಆಣಾಗ ಮೂರ್ತದ ಮುಂದೆ ಒಂಜಿ ಕರಿಯಮಣಿ ಕಟ್ಟು ನಾವು ತಮ್ಮಲೆ ಕಟ್ಟು ನಾವು ಅದೇ ತಮ್ಮಲೆ ಕಟ್ಟು ನಾವು ಒಂಜಿ ಮೂರ್ತದ ಅವು ಆನಿದ ಒಂಜಿ ಮದಿಮೆದ ದುಮ್ಮುನಾನಿ ಐಕ್ಲ ಎಂಕ್ಲ ದುಮ್ಮುದ ಒಂದೆಟ್ಟು ಮದಿಮೆಗೆ ಪೊರ್ತಾವು ಒಂದು ಮನೊಂದು ಇತ್ತೇರು ಪೊರ್ತಾ ಒಂದು ಮಂಡ ಅವು ಐಟ್ ರಡ್ಡ ಅರ್ಥಲ ವರ್ಣ ಪೊರ್ತು ಆವು ಒಂಜಿ ಪೊರ್ತಾವು ಪೊರ್ತಾ ಒಂದು ಮಂಡ ಮೂಜಿ ದಿನ ಒಂಜಿ ಒಂದೆಟ್ಟು ಎಂಕ್ಲ ಜಾತಿಡ ಒಂಜಿ ಮದಿಮೆ ಆಪನ ಮೂಜಿ ದಿನ ತಲೇಸು ಸುರುತಾನಿ ಸೇರ್ನು ಕುಟುಂಬ ಸಂಸಾರದಾಕಲು ಬಂಧು ಬಳಗದಾಕಲು ಸುರುತಾನಿ ಸೇರ್ನು ಐದು ಒಕ್ಕ ರಡ್ನೆ ತಾನಿ ಒಂದೇ ಮೂರ್ತ ಸೆಷನ್ ಅಂತ ಅವು
ಮೂಜಿನ ತಾನಿ ಮದಿಮೆ ಬೊಕ್ಕ ನನ್ನ ಅವು ಎಂಕ್ಲೆಟ್ ಒಂದು ಪೊಣ್ಣನ ದಿಬ್ಬಣ ಆಣನ ಅಡೆ ಪೊರೆಜ್ಜಿ ಆಣನ ದಿಬ್ಬಣ ಪೊಣ್ಣನ ಕಡೆಗೆ ಪೋಪುನು ಎಕಡೆ ಎಂಗ್ಲ ಪಾತ್ರ ಲೆಕ್ಕನೆ ಒಂದು ಎಂಚಿನ ಇತ್ತೆ ಪುರ ವರದಕ್ಷಿಣೆ ಅನ್ನು ಅನ್ಪೇರು ಎಂಕ್ಲೇಡು ವರದಕ್ಷಿಣೆ ಇಜ್ಜಿ ವಧು ದಕ್ಷಿಣೆ ಅವಳು ಐಕ್ ತುಳುಟು ಎಂಜಿನ ಪಣ ತೆರವುದ ಪಣ ಒಂದು ಅನ್ಪೇರು ಅವಳು ತಪ್ಪು ತೆರವುದ ಪಣ ಒಂದು ತೆರವುದ ಪಣ ಒಂದು 1000 ಗಟ್ಟಲೆ ಹಿಡಿದ ಅಲ್ಲ ಇಜ್ಜಿ ದುಂಬದ ಕಾಲದ ಲೆಕ್ಕ ಅಲ್ಲ ಒಂಜಿ ಅಂಚಿನ ಒಂತೆ ಅನುಕೂಲ ಅಸ್ತಾರೆ ₹100 ನುತ್ತ ಒಂಜಿ ಅಥವಾ ಒಂಜಿ ಮುಡಿ ಅರಿ ಆಯನದ ಅವು ನಿಶ್ಚಯ ಹಿಡ್ದು ದುಂಬಿ ನಿಶ್ಚಯ ದರ್ಶನ ಮಾಡೋ ಪೂರ ಪಾತ್ರ ಕತೆ ಹಾಕೊಂಡು ಅವಾಗ ಫುಲ್ ಗಾಡಿ ಇಂದದು ಕೊರ್ರ ಉಂಡು ಫುಲ್ ಗಾಡಿ ಕೊರ್ರ ಆ ಪೊಣ್ಣು ಎಂಕ್ಲೆಗ ಅಲ್ಪ ಬರಿ ಬಂದರು ಪೂರ ಒರಿಯಾಗುರಿ ಸರಿ ಅವಡು ಸರಿ ಆಣಂದಂಡ ನಿಗಂಟ ಆಣಂದಂಡ ಅವಳು ಫುಲ್ ಗಾಡಿ ಕೊರೋಣ ಆಣಗಡೆ ತಗ್ಲ ಪೊಣ್ಣ ಗಡೆ ತಗ್ಲ ಇತ್ತದು ಎಂಕಲು ಪೊಣ್ಣು ಕೊನೊಪ್ಪನಕ್ಕೆ ತಪ್ಪವಜ ಅಂದ್ ಪಂಡದು ಮೊಗಲು ಒಂಜಿ ಬಚ್ಚಿರೆ ಬಜ್ಜಿ ದೀದಾಕ್ಲೆಗ್ ಆಕಲ್ನ ಗುರ್ಕರ ಪಾತ್ರ ಕೊರ್ಪನ ಅಂಚಿನ ಆಕಲ್ಲ ಎಂಕಲು ಕೊರ್ಪನಕ್ಕೆ ತಪ್ಪವಜ ಅವಣ್ಣ ಅವ್ನು ನಿಶ್ಚಯದ ಕ್ರಮ ಒಂದು ಮುಹೂರ್ತದ ಕ್ರಮ ಅವಾಂಡು ಮದಿಮೆದ ಅನ್ಲಂಜನ್ ಮದಿಮೆದ ಇತ್ತೆ ಪುರ ಎಂಜಿನ ಭಟ್ರೇಡ ಒಂದು ಮಲ್ಪನ ಇತ್ತೆ ಭಟ್ರು ಇಜ್ಜಂದೆ ಬ್ರಾಹ್ಮಣ ಸಂಸ್ಕೃತಿ ಇಜ್ಜಂದೆ ಓವೆಲ್ಲ ಆಪುಜಿ ಮನ್ಪ ನಡೆ ಮುಟ್ಟ ಎಂಕಲ್ ನಡೆ ಮುಟ್ಟ ಎಂಕಲ್ನ ಜನಾಂಗೋಗು ಉಂದಾತನು ಅಂಡ್ ಎಂಕಲ್ನ ದುಂಬದ ಸಂಪ್ರದಾಯ ಪ್ರಕಾರ ಮದುವೆ ಅನ್ನಾಗ ಅವು ಹಿರಿಯಾಕ್ಲೇನು ದೀದಿ ಅವಳು ದಾರೆ ಮೈಪುನಾಗ ಏರು ತಮ್ಮಲೆ ಆಯನೆ ದಾರೆ ಮೈಪುನು ಕರಿಯಮಣಿ ಕಟ್ಟುನಲ್ಲ ಎಂಕ್ಲೇಟು ತಮ್ಮಲೆನೆ ಕಟ್ಟುನ ಇತ್ತನು ದುಂಬದ ಸಂಪ್ರದಾಯಡು ಅಂಡ ಕಾಲಕ್ರಮೇಣ ಬದಲಾದಂತೆ ವಿದ್ಯಾವಂತರೇ ಬೊಕ್ಕ ಆಯೆ ಮದುವೆ ಆಪುನು ಯಾನತ್ತ ಅಂಚ ಒಂದು ತಮ್ಮಲೆದ ಕರಿಯಮಣಿ ಕಟ್ಟೋಡು ಕರಿಯಮಣಿ ಕಟ್ಟುನು ಒಂಜಿ ಒಂದು ಮಲ್ಪೇರು ಬೊಕ್ಕ ಪೂರ ತಮ್ಮಲೆಗೆ ಅಲ್ಪ ಎಂಕ್ಲೆ ಪಂಡ ಅಳಿಯ ಕಟ್ಟದ ಒಂದು ಅಂಚ ಅದು ಎಂಕ್ಲೆ ಅಲ್ಪ ತಮ್ಮಲೆಗೆ ಪಂಡ ಆಣನ ಅಪ್ಪೆನ ಮಿಗ್ಗೆ ಫಲಯೆ ಅಂಚನೆ ಪೊಣ್ಣನ ಅಪ್ಪೆನ ಮಿಗ್ಗಿ ಫಲಯೆ ಅಲ್ಪ ಪ್ರಾಧಾನ್ಯತೆ ಈ ಪ್ರಕಾರ ಎಂಗ್ಲ ಮದ್ವೆದ ಸಂಪ್ರದಾಯಲು ಇತ್ತೆ ಪೂರ ಒಂದು ಎಂಚಿನ ಬ್ರಾಹ್ಮಣೀಕರಣ ಅದು ಪೋತನು ಒಂದು ವಿಪರ್ಯಾಸ ಮೂರ್ತ ಪಾಟ್ನಾಗ ಏರ್ಮಂತ ಸೇರ್ದೇರ ಅಕ್ಲಿ ಮಾಂತರಿಗಳ ಸ್ಥಾನಮಾನ ಕೊರೋಡು ಮನ್ಪನ ಉದ್ದೇಶಡು ಒಂಜಿ ಐನು ಬರಿತಾಕ್ಲಿ ಮೂರ್ತವನ್ನು ಪತ್ತದು ಅಪಗ ಒರಿ ಆ ಬೊಟ್ಟಿಯದೆ ಏರು ಉಲ್ಲೇನ ಉರಿಕಾರಿ ಆಯ್ ಬಾರಿ ಪೊರ್ಲು ಎತ್ತು ಬನ್ಪೇದೆ ಓ ಪತ್ತಪ್ಪೆ ಬಾಳೆಡ್ನಲ 14 ಬರ್ತಲ ಬತ್ತಿ ಡಿಬ್ಬಾಣಿರ್ಗಲ ಇತ್ತಿ ಡಿಬ್ಬಾಣಿರ್ಗಲ ಕೂಡಿ ಬಿನ್ನೆರಡಲ ಚೌಕ ಬುದ್ಧಿ ಅಂತ ಎರಡಲ ತಲ ಬುದ್ಧಿ ಅಂತ ಎರಡಲ ಇನ್ನಿ ಆಣನ ಮೂರ್ತ ಪಾಡಬೇರವನ್ ಪೇರಿಯೇ ಎಂದು ವೈಪೆ ಆ ಥರ ಮಾತೇರ್ಲ ಎಡ್ಡನ್ ಪೇರಿಯೇ ಎಂದು ಏರ್ತು ಪೊರ್ಲು ಆ ಒಂದು ಇತ್ತು ಸರ್ ಸಭೆ ಒಪ್ಪಿಗೆ ಉಂಡತ್ತ ಚೌಕ ಬುದ್ಧಿ ಅಂತೇರಿ ಏರು ಎಂಕ್ಳು ಪೋತು ಚೌಕ ಪಾಡ್ದು ಕುಳ್ಳುದು ಬುದ್ಧಿವಂತೇರು ಎಂಚಿನ ನನದ ಕಾರ್ಯ ಎಂಚ ನಡಪೋಡು ಎಂಚ ಪಾತೇರ್ಬೋಣ ಅಂಚ ಕುಳ್ಳಿನ ಅಂಚಿನ ಚೌಕ ಬುದ್ಧಿ ಅಂತೇರು ತಲ ಬುದ್ಧಿ ಅಂತೇರು ಈ ಜಾಗಡಿ ಏರು ಮಂತ ಬುದ್ಧಿವಂತೇರು ಉಳ್ಳೇರು ಅಕ್ಳು ಮಾಂತ ಬುದ್ಧಿವಂತೇರಿಡಲ್ಲ ಬತ್ತಿ ಡಿಬ್ಬನೇರು ಅಂಚಿನದು ಬತ್ತನ ಅಂಚಿನ ಡಿಬ್ಬನೇರಲ್ಲ ಮೂಳು ಕೂಡಿನಂಚಿನ ಡಿಬ್ಬನೇರು ಮಾಂತೇರಲ್ಲ ಒಟ್ಟುಗು ಪಂಡದು ಏತು ಪುರುಳದ ಕಾರ್ಯಕ್ರಮ ಒಂದಿತ್ತನಪ್ಪಾಗ ಇನಿ ಉಂಡ ಇನಿ ಲೆತ್ತು ಬಂಡ ಎಂಚಿ ಸಾಮಾರ ಅನ್ಪಿ ಲೆತ್ತು ಬಂಡ ಪೂರ ಅನ್ಪೆ ಅದೇ ಮದ್ರೆಂಗಿದ ಶಾಸ್ತ್ರ ಪಂಡದಾಯ್ತೊಟ್ಟಿಗೂ ಡಿಜೆ ಅವು ಒಂದು ಪಾಡದ ನಲಿಪುನ ಪುಲ್ಯ ಮುಟ್ಟ ನಲಿಪುನ ಅಂಚತನದ ಸಂಪ್ರದಾಯ ಅವಳು ದುಂಬ ಅಂಚತ್ತು ದುಡಿ ಬೊಟ್ಟುದು ಉದಾಹರಣೆಗೆ ಎನ್ನ ಮೆಗ್ಗೆನ ಮದುವೆ ಆನಾಗ ದುಡಿ ಬೊಟ್ಟುದು ಮೆಗ್ಗ ಮದುವೆ ಮಲ್ಪದೆ ಅವೇನು ವಿರೋಧಿಸದು ಎಂಕ್ಲೆಗ್ ಏತೋ ಒಂದು ಕಾರ್ಡ್ ಬರೆದು ಬಾಡ್ದೇರು ಇಂಚಿತ್ತಿನ ಮತ ಸಂಪ್ರದಾಯಲು ಮತ ನಮ್ಮಡ ಮತ ಇತ್ತನೇನು ಪೂರ ಐತೆ ಒಂದು ಮಲ್ತದ ಐಕ್ಯ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಬಂತನು ಇತಿಹಾಸವನ್ನು ಮರೆತವನು ಇತಿಹಾಸವನ್ನು ಸೃಷ್ಟಿಸರಾರ ಸಂಸ್ಕೃತಿನ ನಾಶ ಮಲ್ಪಡೆ ಕಡೆ ಡಿ.ಕೆ. ಬಂಡೇರಿ ಒಂಜಿ ಜನಾಂಗವನ್ನು ನಾಶ ಮಲ್ಪಡೋದಂಡ ಕತ್ತಿ ಬೊಡ್ಚಿ ಕುಡರಿ ಬೊಡ್ಚಿ ಬಂದೂಕು ಬೊಡ್ಚಿ ದಾಲ ಬೊಡ್ಚಿ ಆಕಲ್ನ ಆಚಾರ ವಿಚಾರ ಒಂದುಂಡತ್ತೆ ಅವೇನು ನಾಶ ಅವು ತಪ್ಪು ಅವು ಎಡ್ಡೆಜ್ಜಿ ಅಂತ ಮಾಡೋದಂಡ ಆಡಿಗೆ ಆ ಜನಾಂಗನೇ ನಾಶ ಆಪುಣು ಸತ್ಯನ ವಿಚಾರ ಕಾನದ ಕಟ್ಟದೇರ್ನ ವಿಚಾರ ಆಗಿತ್ತೆ ಅನ್ಪಿರ ಬರ್ಬೇಡಿ ಮಾಡ ಕಾನದ ಕಟ್ಟದೇರೇನೆ ಐತೆ ಇಲ್ಲಿ ಪತ್ತದ ನಿಖಿಲ್ ವಾ ಸ್ವರೂಪಾಡು ಆರಾಧನೆ ಮನ್ಪೋರ್ ನಿಖಿಲ ಸಮುದಾಯಡು ಒಂಜಿ ಕುಲ ಒಂಜಿನ ಕುಲಸ್ವಾಮಿ ಇಂದ ನಿಖಿಲ ಆರಾಧನೆ ಮನ್ಪೋರ್ ಮತ್ತೆ ಕುಲದೈವ ಕಾನದ ಘಟ್ಟದೇರಿಗೆ ಹಿರಿಯಾಕ ಮಲ್ಪನ ಪ್ರಕಾರ ಅಕ್ಲೆ ಕಲ್ಲುಲಜ್ಜಿ ಕಾಲಾಲಜ್ಜಿ ಅತ್ತೆ
ಕಲ್ಲು ಪಾಡ್ದು ಕಲ ಮಲ್ತದ ನಂಬರ ಇಜ್ಜೆ ಇಜ್ಜಿ ಎಂಕ್ಲು ಮದಿಮೆದ ಐತ ಪಿರ ಅಡ್ಡೆಗೆ ಬರೋಡ ಮದಿಮೆದ ಈ ಮೂರ್ತ ಮಲ್ಪರ ದುಂಬು ತಡಪೆದ ಬೂಡ್ಲಿ ಅಂದು ಒಂಜಿ ಮಲ್ಪರ ಉಂಡು ಆ ತಡಪೆದ ಬೂಡ್ಲಿಯನ್ನು ಓಲು ಮಲ್ಪೆದು ನೋಡದು ಅಂತ ವಿಶಾಲ ಜಾಗ ಒಲ್ಪಂಡು ಒಂಜಿ ಪಳಿಕೆ ಉಂಡ ಅಡ್ಡೆಗೆ ಮಾಂತ ಇರ್ಬೋದು ತಡಪೆಡು ಬೂಡ್ಯದಿದ್ದು ಅಲ್ಪ ಪ್ರಾರ್ಥನೆ ಮಲ್ತಂದು ಕೆಲವು ಸಂದರ್ಭಗಳು ಕುಂಬಾರನಕ್ಲು ದರ್ಶನದಕ್ಕಲೇ ಇತ್ತೀರಿ ಅಲ್ಪ ದರ್ಶನ ಬರ್ತದೆ ಈ ನಿಮ್ಮ ಅಲ್ಪನ ಅಂಚಿನ ಬೇಲೆಲು ಎಡ್ಡ ಆವಡು ಅಥವಾ ಈ ಓಳು ತತ್ತ ಐನ್ ಪುರ ಪಂಪಣ ಪುರ ಐತನ್ರಿ ಅಂಚಿನ ಪುರ ಐತನ್ರಿ ಇನ್ನಿಲ್ಲ ಇಲ್ಲದವಳ ಎಂಕ್ಲು ಸತ್ಯಸಾರ ಮನಿದೆ ಇವನ್ ನಂಬುಣ ವಿಷಯ ಇಜ್ಜಿ ಎಂಕ್ಲೆ ಒಂಜಿ ವೇಳೆ ಆರಾಧನೆ ಮಲ್ಪೊಂದಿತ್ತು ಅಂದ ಜಾಲಿಡ್ ಕೊಡಿ ಪಾಡ್ದು ಮಲ್ಪೊಳ್ಳಿ ಎಂಚಿನ ತಡಪೆದಾಗೆಲ್ಲ ತಡಪೆದ ನೆಲಟ್ಟೆ ಮೂಜಿ ಕೊಡಿ ಪಾಡ್ದು ಪರ್ವದ ರೀತಿ ಮಲ್ಪೊಳ್ಳಿ ಆಂಡ ಯಾನ ಇಲ್ಲ ಮಾಡ್ಕೊಳ ಪರ್ವದ ರೀತಿ ಅತ್ತೆ ತಾಕ್ಲೆ ಬಳಸೇನ ಎಂಕ್ಲು ಹಿರಿಯಾಕ್ಲು ಆ ಮುಂದೆ ಬಂಡೈತೆ ಎಂಚಿನ ಕರಂಗೋಳದ ಪೂಜೆ ಮಲ್ಪುಣಂಚಿನ ಸಂದರ್ಭ ಅಕ್ಲೇನೆ ನಂಬುದು ಓಪುಣ ಆಕೆರಿಗೆ ಅಕ್ಲೆಗೆ ಪೂಜೆ ಎಲ್ಲ ಮಲ್ಪುಣ ಆ ಸಂದರ್ಭಡು ತೋಟದ ಮೀನುಲ ನೀರ ದೋಸೆ ಎಲ್ಲ ಮಲ್ತು ಬಳಸಿದೆ ದಯಂದು ಬಂಡ ಕಾಣದ ಘಟ್ಟದೇರು ಬಜ್ಜಿಲ್ ತಿನ್ಪುಡಕ್ಲತ್ತು ಮಾಂಸಾಹಾರಿ ಹಾಕ್ಲಿಂದ ಎಂಕ್ಲ ಜಾತಿದ ಹಾಕ್ಲಿಂದ ಅವು ಬಾಕಿದ ಹಾಕ್ಲ ಒಂತೆ ಸುಲಭಗೂ ಸಲದ ಇತ್ತ ಬಜ್ಜಿಲ್ಗೆ ಬದಲಾತಂಡ ಕೋರ್ಯ ಅತ ಇನ್ನಿತರನೇ ಮಲ್ತದ ಬಳಸೇದನ ದೋಸೆ ಒಂದು ಪುರ ಮಲ್ತು ಬಳಸೇದನ ಎಂಚನೆ ಅವಡ ಅಂತಿತ್ತ ಬಳಸುನೋ ಬಜ್ಜಿಲ್ಲ ನೆಟ್ಟು ಬಳಸಬೇರು ಇಲ್ಲದ ಉಳಾಯಿ ಬಳಸುವ ವಿಷಯ ಇಚ್ಚಿ ಇದೆ ಐಡಿ ಇತ್ತ ಕಲ್ಲುಲುಂಡು ಕಲ್ಲುಂಡು ಸ್ಥಾನಲುಂಡು ದೈವಸ್ಥಾನ ಪೂರ ಕಡಿಟ್ಲ ಮಲ್ತೊಂದುಂಡು ಅಕ್ಲೆಗೆ ಇಚ್ಚಿ ಜಾಸ್ತಿ ದೈವಸ್ಥಾನ ಇತ್ತ ಇನ್ನಿ ಮೂರು ಆಗಿಯಲ್ಲ ಬಾಂಡ ಬರ್ಪಿ ವರ್ಷಲ ಮುಲ್ಪಾಣ ಮಾಡೋದು ಜ್ವಾಲೆಲ್ಲ ಮಾಡೋದು ದಯವಾಂಡ ನಂಬುಣ ಅಲ್ಪ ಉಳ್ಳೇರು ಕುಲದೈವಗೂ ಎಂಕ್ಲು ಓಲು ಕೊಡಿ ಬಾಡ್ಯೋನ ಅಡೆಗ ದೈವ ಬರ್ಪುಣ ಅನ್ಪುಣ ನಂಬಿಕೆ ಇರ್ತದೆ ಹಿರಿಯಾಕ್ಲಿಗೆ ಸರಿ ಇತ್ತ ಕರಂಗೋಲದ ವಿಚಾರ ಬಂದಾಗ ಕರಂಗೋಲು ಅವೇ ನಿಖಲ ಸಮುದಾಯದ ಉಲಾಯ್ಡು ಇಂಚ ಉಂಡು ಪಂಡ ವಾ ರೀತಿದ ನಿಖಲ್ ನಂಬೊಂದುಳ್ಳರು ಬೊಕ ದಾಯಿಗವು ನಿಖಲ್ನೇ ಅತ್ತ ಅವೇ ಅನ್ವನ್ನ ಕರಂಗೋಳು ಎಪ್ಪಲ ಅವು ಇಂಕಲ್ನ ವೇದ ಇದು ಬಂದು ಇಂಕಲ್ನ ಸತ್ಯಸಾರ ಮಣಿ ದೈವ ಕಾಣದ ಘಟ್ಟದೇರ್ನೇ ಪ್ರತೀಕವಾದ 2 ಜನಕ್ಕೂ ವೇಷ ಬೊಟ್ಟು ಬಾರ್ದು ಓಪುಣ ಬೊಟ್ಟು ಬಾಡ್ ನಾವು ಇಂಚೆ ದಾಯ್ತಾಯ್ತದ ಬೊಟ್ಟು ನತ್ತು ಬಾಡ್ ನತ್ತು ಮಣ್ಣುದನೆ ಬೊಟ್ಟು ಮಣ್ಣದ ಇಟ್ಲು ಸೇಡಿ ಮಣ್ಣದ ಬೊಟ್ಟುನು ಬಾರಿ ಪೊರ್ಲು ಪಾಡ್ದಾನಾಗ ಒಂಜಿ ವರ್ಷ ಒರಿ ಬೊಟ್ಟು ಬಾಡಿದಂಡ ಹಾಗೆ ಚರ್ಮ ರೋಗ ಇತ್ತನ ಹೋಗ್ಕೊಂಡು ಚರ್ಮ ರೋಗ ಇತ್ತಿನ ಸಮೇತ ಅವು ಹೋಗ್ಬಿಡು ದಯವಂಡ ಆ ಮಣ್ಣದ ಪಾವಿತ್ರತೆನ ಅಥವಾ ಮಣ್ಣಿಡಿತ್ತಿನಂಚಿನ ಗುಣನ ಮರ್ದದ ನಮ್ಮ ಇತ್ತಲ್ಲ ಆಧುನಿಕ ಚಿಕಿತ್ಸೆಗೆ ಬಂದಾಗ ಯೋಗ ನ್ಯಾಚುರೋಪತಿ ದಾಖಲೆ ಮಣ್ಣು ಥೆರಪಿ ಮಣ್ಣಿನ ಚಿಕಿತ್ಸೆ ಐನು ಪಾಡ ಆಯ್ತಾ ಮೂಲ ಅಲ್ಲ ಸರ್ ಒಂಜಿ ಇಲ್ಲಡೆಗೆ ಎಂಕ್ಲು ಪೋಪ ಅಕ್ಕಲ ಕತ್ತೇನು ಬಣ್ಣಾರ ಇಲ್ಲಾಡೆ ಬಣ್ಣಗೆ ಎಂಕ್ಲು ಪೊಳ್ಳಿಲಿ ಎತ್ತಿದೆ ಪೋಪುನಾಡೆ ಬೋಣಾಗ ಬರ ಇಲ್ಲಾಡು ಬಾರಿ ಬರಲು ಎಂಕ್ಲೆ ಸ್ವಾಗತ ಮಲ್ಪಿರ್ಬೋ ಇನ್ನು ಮಲ್ತಿಯ ಕರ್ಗೋಳದ ಅಕ್ಕಲು ಬತ್ತೇರ್ದು ಬಣ್ಣಗ ಸತ್ಯಸಾರಮನಿಯೇ ಇದೆ ಬತ್ತನ ಅಕ್ಲ ಕುಲದೈವನೇ ಬತ್ತನ ಅನ್ಪಣ ನಂಬಿಕೆ ಬಾರಿ ಪೊರ್ಲು ದೀಪ ಬತ್ತದ ಬಾಕಿಲ್ದು ಎತ್ತದ ಎಂಕ್ಲೇನೆ ಎದುಕೊಂಡು ಬೇರೆ ಬಕ್ಕ ಅಕ್ಲ ಅಲ್ಪದಾಯ್ತಲ್ಲ ಎಂಕ್ಲೆಗೆ ಪೋಯಿ ನೈ ಕೊಂಚಿ ಕಾಣಿಕೆ ಐದು 11 ಬಾರ್ಪ ಒಂಜಿ 2-3 ದಿನ ಒಟ್ಟು ಪೋತು ಬುಕ್ಕ ಪೂಜೆ ಪುರ ಮಲ್ಪ ಮಾಂತೆರು ಒಟ್ಟು ಸೇರಿದ ಒಂಜಿ ಪೂಜೆ ಬಾರಿ ಪೊರ್ಲುಡು ಪೂಜೆ ಪುರ ಆಪುಂಡು ಎಂಕ್ಲ ಆ ಕೇರಿಗಳ ಸುರುತ ಬಡಿ ಇಡೀ ಅಕ್ಲ ಕಥೆನು ಉಂದೆಟ್ಟೆ ಮನ್ಪ ಒಯ್ಟು ಕರಂಗೋಳು ಪಾಡ್ದ ನೋಡೆ ಮನ್ಪ ಆ ಕೇರಿ ಮಲ್ಪಣಗಳು ಎಂಕ್ಲು ಮನ್ಪಣ ಮೂಡಯೇ ಪದೊಳಿಡ್ ಮುತ್ತು ಮಾನಿ ತೋಡಾರ್ ಪಡ್ಡಯೇ ಪದೊಳಿಡ್ ಕಂಚಿ ಮಾನಿ ತೋಡಾರ್ ಮುತ್ತು ಮಾನಿ ತೋಡಾರುಲಯ ಮುತ್ತುವೇ ಬುಲೆವಡ್ ಕಂಚಿ ಮಾನಿ ತೋಡಾರುಲಯ ಬ್ಲಗ್ಗಿದೆ ಬರಡ್ ಮುಂದೆಂಕ್ಲ ಸಂದೇಶ ಅಂತ ಒಂಜಿಲ್ಲಾಡೆ ಪೋಣಾಗ ಇಂಚಿತ್ರ ಈ ಬೆಳಗದ ಬಲೆ ಮುತ್ತು ಬುಳ್ಳೆವಾಡು ಆತು ಪೂರ್ಣದ ಪಾತಿರ ಮಂಡದ ಎಂಕ್ಲು ಬಣ್ಣಾಗ ಅಕ್ಲೆಗ್ಲ ಆತು ಖುಷಿ ಆಪಣ ಬರ್ಪಿ ವರ್ಷಲ ಬಲೆ ಎಂದು ಬಾರಿ ಇಂಚಿತ್ರ ಪೂರ ಆಯ್ತು ಒಂಜಿ ಆತು ಇತ್ತೆ ಕರಂಗೋಲದ ವಿಷಯಕ್ಕೆ ಬಂದಾಗ ಇತ್ತೆ ಪ್ರಾದೇಶಿಕವಾದ ಇತ್ತೆ ನಿಖಲ ಸಮುದಾಯ ಉಡುಪಿಡು ಬೊಕ್ಕ ದಕ್ಷಿಣ ಕನ್ನಡ ಅಂಚನೆ ಕಾಸರಗೋಡು ಪ್ರಾದೇಶಿಕವಾದ ಆ ಭಿನ್ನತೆ ಆಚಾರ ವಿಚಾರ ಬದಲಾವಣೆ ಪನ್ಪುಣ ಇಟ್ಟು ಪುರೈಪು ಅಂಚಂದು ಇತ್ತೆ ಒರಿತ್ತು ನನ್ನ ಚಿತ್ತವೇನಂದ ನಮ್ಮ ದಕ್ಷಿಣ ಕನ್ನಡ ಮಾತ್ರ ಒರಿದಿಪ್ಪು ಬುಂಡ ಬೆತ್ತ ಒಲ್ಲ ಒರಿದಿಪ್ಪರ ಸಾಧ್ಯ ಅಂದಾಜಿ ಪನ್ಪುಣ ಇಟ್ಟು ಮತ್ತೆ ವ್ಯತ್ಯಾಸಗಳು ಇಪ್ಪಾರ್ಲೆಪ್ಪು ಅವು ಕೆಲವು ಕಾಲ್ಪನಿಕವಾದ ಪನ್ನ ಉಳೈಪು ಬುಕ ಆಕಲ ಕಥೆಯನ್ನು ಬೇತೆ ರೂಪಡು ತಿರುಚಿನ ಉಳೈಪು ಆಂಡ ಉದ್ದೇಶ ಒಂಜೆ ಕಾಣದ ಘಟ್ಟದೇರು ಈ ತುಳುನಾಡಿಗೆ ಪವಿತ್ರವಾಯಿನಂಚಿನ ಬುಳೆ
ಅತ್ಯಾರ ಬಿದೆನು ಮತ್ತೊಂದು ಬರ್ತನೇನು ಆಕಲು ಕಾರಿ ಕಬಿಲನ್ನು ಜೋಡಿ ಮಲ್ತದು ಮೂಲ ಆಡತ್ತನೇನು ಈ ಊರಿಗೂ ನನರ ಪನ್ನೋಡು ಅನ್ಕೊಳ್ಳೋ ಉದ್ದೇಶದ ಒಂದು ಆಕಲು ಇಂಚ ಈ ವೇಷ ಮಲ್ತದು ಊರಿಡೆ ಪೋತೇರು ಬಿಡು ಕಾನದ ಕಟ್ಟದೇರು ಅಕಲು ದಾಯಿ ಹೀರೋ ಸಾಂಸ್ಕೃತಿಕ ವೀರರು ಒಂದು ಪನ್ಪದ ಅಚ್ಚುತ್ತಾರೆ ಡಿ ಕೈಯರೆ ಕಾನದ ಕಟ್ಟದೇರು ಅಕಲು ದಾಯಿ ಗಂಜು ಸಾಂಸ್ಕೃತಿಕ ನಾಯಕರು ದೇಶದ ಮಾತಾ ಹೆಚ್ಚಿನ ಮೂಲೆಗೆ ಅನ್ ಪೋತೆ ಬಿರ್ಸಾ ಮುಂಡನ ಏರಿಯಾಗಳು ಪೋತೇನು ಮಾತ ಪೋಯಿನ ಜಾಗೆಲ್ಲ ಓರಿ ಸಾಂಸ್ಕೃತಿಕ ನಾಯಕರೇ ಜನರ ಟ್ವಿನ್ಸ್ ಅವಳಿ ವೀರ್ಯರು ಅಮರ ಜೋಕುಲು ಉಳ್ಳೇರು ಇತ್ತ ನಮ್ಮ ತುಳುನಾಡದನದೇ ತೊಂಡ ಕೋಟಿ ಚೆನ್ನೈರ್ನ ಕಲ್ಲಳ ಮುದ್ದ ಅಂಚನೆ ಕಾನದ ಕಟ್ಟದೇರು ಸೊ ಈ ಕಾನದ ಕಟ್ಟದೇರ್ನ ಒಂದಿಟ್ಟು ತೋಂಡ ಈನ ಪ್ರಶ್ನೆ ಹೆಂಚಿನ ಬಂಡಾರಿ ಅಕ್ಲು ದಾಯಿಗೆ ಸಾಂಸ್ಕೃತಿಕ ನಾಯಕರು ವಾ ಕಾರಣಗ ಅಕ್ಲು ನಾಯಕರಾಯರು ದಾದ ಅಂಚಿತನ ಕಾರಣಕ್ಕಾಗಿ ಸದಾದ ತೋಜುಪಾದಿತ್ತೇರು ವೆಂಕಣ್ಣೆ ಒಂಚೂರು ಸೂಕ್ಷ್ಮವಾದ ಪಂಡೆದ ಇತ್ತ ಪಿರಾವುಡು ಒಂಜಿ ಜನಾಂಗನು ದೊಂಕು ನಕಲು ದೊಂಕಲ್ ಮೇಗ್ ಬಡದೇ ಬತ್ತಿನ ಜನಾಂಗುಲು ಅಪ್ಪ ಮುಲ್ಪ ಬುಳೇನ ಅಕ್ಕುಲು ಮತ್ತೆ ಏರುಳ್ಳೇರ ಅಕ್ಕುಲು ದೊಂಕಲ್ ಮೇದ ಒಂಜಿ ಕೆಲಸ ಒಂಜಿ ಕಜ್ಜ ಮುಗಿನಂಚಿನ ಪೊರ್ತುಗು ಇಡೀ ಈ ಸಬ್ಜಿಗೇಟೆಡ್ ಕಮ್ಯುನಿಟಿ ಪಂಡತ್ತ ದೊಂಕಲ್ ಮೇಗೆ ತಿಕ್ಕಿನ ಜಾತಿಲು ಅಕ್ಕಲ್ನ ಅಸ್ತಿತ್ವವನ್ನು ಕಳೆಯೊಂಡ್ಬೇರು ಆ ಅಸ್ತಿತ್ವವನ್ನು ಕಳೆವನ್ನಂಚಿನ ಪೊರ್ತುಡು ಮೇಕಲು ಭಾರಿ ಸೋತುದು ಸುಣ್ಣದ ಪೋಪನ ಸಂದರ್ಭವು ಆ ಪೊರ್ತುಡು ಅಕ್ಲಮಿತ ಮಾನಸಿಕ ಗುಲಾಮಿಗಿರಿ ಒತ್ತಡ ದೈಹಿಕವೈನ ಹಲ್ಲೆ ನೆನಪುರ ಸಹಿಸೊಂದು ಆಯ್ತ ವಿರುದ್ಧ ಲಕ್ಕದಂತಿರ ಸಾಧ್ಯನೇ ಅಂತಿನ ಪರಿಸ್ಥಿತಿ ಪೋಪುಂಡು ಅಂಚಿನ ಪೊರ್ತುಡು ಈ ವೀರ್ಯರ ನಕಲು ಮಲ್ತಿನ ಬೇಲೆ ಉಂಡು ಅವೇಟ್ ಕಾಣದ ಈ ವೀರ್ಯರ ನಕಲ್ನ ಜನ್ಮ ಹಾಪುಂಡು ಬರ್ಪೇರು ಅಕಲು ಲಕ್ಕದ ಬರ್ಪೇರು ಅಕಲು ಬಾಬಾ ಸಾಹೇಬ್ ಡಾಕ್ಟರ್ ಅಂಬೇಡ್ಕರ್ ಇಂಚ ಭಾರತ ದೇಶದ ಒಂದೆಟ್ಟು ಶೂದ್ರಾತಿ ಶೂದ್ರರು ಈ ಜನಕ್ಕಲ್ನ ಬುಡುಗಡೆಗೆ ಬಡದು ಬುದ್ಧಿ ಎಂಚನ ಭೂಮಿ ಉಡೇದು ಬತ್ತಿಲಾಗ ಬತ್ತೇರ ಅವೇ ದೃಷ್ಟಿಡು ತುಳುನಾಡು ಸಾಂಸ್ಕೃತಿಕ ವೀರ್ಯರ ನಕಲ್ಲ ಲಕ್ಕದ ಬತ್ತೇರು ಕಾಣದ ಘಟ್ಟದಲ್ಲಿ ಅವೇ ಹಿನ್ನೆಲೆ ಬತ್ತಿನಕಲು ಮನ್ಸ ಜಾತಿನ ದೊಂಕಿನ ಎಂಚಿನ ವಾ ಲೆವೆಲ್ ಮಾತ ಉಂಡ ಅವನು ಪೂರ ಮೀರ್ದು ಪೋಯಿನ ಸಂದರ್ಭಡು ಅಕ್ಕಳು ಆ ಪೊರ್ತುಡು ಲಗದುಂತೇರು ಅಪ್ಪಗ ಸಾಗುವಳಿ ಮಲ್ಪರ ಇಜ್ಜಂಡು ಎರುಕಟ್ರ ಇಜ್ಜಂಡು ಆತನ ಸ್ವಂತ ಬದುಕು ಮಲ್ಪರ ಇಜ್ಜಂಡು ಬಕ್ಕ ಜನ ಒವ್ವೇ ರೀತಿದ ಒಂಜಿ ಸ್ವಾಭಿಮಾನದ ಬದುಕು ಕಟ್ಟ್ಯಾರ ಇಚ್ಚಿ ಸೊ ಈ ದೃಷ್ಟಿಡು ಕಾಣದ ಕಟ್ಟದೇರ್ನ ಜಾತಿ ಮನ್ಸ ಜಾತಿ ಎಂಚನ ಅವಿನ ಪೂರ ತೂದು ಹಾಕಲು ಸ್ವಾಭಿಮಾನದ ಒಂಜಿ ಲೆಪ್ಪುನು ಕೊರಿಯರು ಸ್ವಾಭಿಮಾನದ ಲೆಪ್ಪುನು ಕೊರಿಯರು ಒಯ್ನಾನಲ ಬುಡ್ಲೆ ಮಾನ ಮರ್ಯಾದಿನ ಬುಡಡೆ ವೈನಾನಲ ಸಹಿಸೊಲ್ಲೆ ಅನ್ಯಾಯನು ದೌರ್ಜನ್ಯ ಸಹಿಸೋ ನೋಡ್ಚಿ ಒಂದು ಕಾಣದ ಕಟ್ಟದೇರ್ನ ಬದುಕದ ಸಂದೇಶ ಸೊ ಅವೇ ಬಾಬಾ ಸಾಹೇಬ್ ಡಾಕ್ಟರ್ ಅಂಬೇಡ್ಕರ್ ತುಣದಾನ ಆರ್ಲ ಅವೇನೇ ಬಂತೀರಿ ಸೊ ಅವಾಗ ಅಲ್ಪ ಅಕ್ಕಳು ಕಾಣದ ಕಟ್ಟದೇರಿಲ್ಲ ನಮ್ಮ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ನ ಒಂಜಿ ನೆಲೆಟ್ಟು ಗುರುತಿಸಾರ ಸಾಧ್ಯ ಆಪುಂಡು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ನ ಕಾಲಮಾನ ಬೇತೆ ಕಾಣದ ಕಟ್ಟದೇರಿನ ಕಾಲಮಾನ ಬೇತೆ ಸೊ ಅಂಚಾದು ಈ ಸಾಂಸ್ಕೃತಿಕ ನಾಯಕರಿದಾದ ದಯವಿಗೆ ಆಪೇರ್ ಬಂದಾಗ ಅಕ್ಕಳು ಈ ಸೋತು ಪೋಯಿನ ಜನಾಂಗವು ಒಂಜಿ ಸಂಸ್ಕೃತಿ ಪಂಡ ಎಂಚಿನ ಸಂಸ್ಕೃತಿ ಪಂಡ ಇಡೀ ಕಣ್ಣುಗು ತೋಜಿನವು ಕಣ್ಣುಗು ತೋಜಂದಿನವು ಪತ್ತೆ ರಾವಂದಿನವು ಗ್ರಹಿಸರ ಮಾತ್ರ ಸಾಧ್ಯ ಆಪನಂಚಿನ ವಿಷಯ ಸೊ ಆ ದೃಷ್ಟಿಡಿ ಈ ಜನಾಂಗನು ದಿರ್ತು ಕಟ್ಟ್ಯಾರ ಒಂಜಿ ಸ್ವಾಭಿಮಾನದ ಬದುಕನ್ನು ಕಟ್ಟ್ಯಾರ ಬಡದು ಕಾಣದ ಕಟ್ಟದ ಅಕ್ಕಲನೇ ಬದುಕನ್ನು ಆಯ್ಕೆ ಅಣಿಗೊಳಿಸೋದು ಎದುರು ಪೋಯಿನಕ್ಕಳಕ್ಕಳು ಪೊರಂಬಾಟದ ಸಾಜಿರು ಪೋಯಿನಕ್ಕಳಕ್ಕಳು ಸೊ ಅವೇ ದೃಷ್ಟಿ ಉದಾಹರಣೆಗೆ ನಮ್ಮ ಬೌದ್ಧ ಧರ್ಮಡು ಬಕ್ಕ ಈ ಕ್ರೈಸ್ತ ಧರ್ಮ ಕ್ಯಾಂಡಲ್ ಪೊತ್ತವನಂಚಿನ ಒಂಜಿ ಪರಿಸ್ಥಿತಿ ಉಂಡು ಕ್ಯಾಂಡಲ್ ದಾದ ಮಲ್ಪುಂಡು ತನ್ನನ್ನು ತಾನು ಪೊತ್ತ ಉಂಡು ತನ್ನನ್ನು ತಾನು ಏನು ಪೊತ್ತವಂಡ ತಯಾರಿಜ್ಜಿ ಏನು ನಾಶ ಆಪೆ ಏನು ಪೊತ್ತದು ಓಪೆ ಪಣ್ಣದ ಕ್ಯಾಂಡಲ್ ಕುಲ್ಲುಂಡ ಜನಕ್ಕಳಿಗೆ ಬಲ್ಪ್ ಜಗತ್ತಿಗೆ ಬಲ್ಪ್ ಆಪುಂಡ ಅಂಚನೆ ಈ ಸವಾಲದ ಪೊರ್ತುಡು ಬೇಜಾರದ ಪೊರ್ತುಡು ದೊಂಕಲ್ ಮೇದ ಪೊರ್ತುಡು ಐಕ್ ಸವಾಲು ಒಡ್ಡುದು ತನ್ನ ಬದುಕನ್ನೇ ಕಾಣದ ಕಟ್ಟದೇರು ಐಕ್ ಅಣಿಗೊಳಿಸೋದು ಪೊರಂಬಾಟ ಮಲ್ತದು ಬುಡುಗಡದ ಸಾಧಿನ ತೋಜಾಯಿನ ಐಕ್ ಹೊಸ ಸಂಸ್ಕೃತಿನೇ ಕೊರನಾಕಲು ಮಾನಾದಿಗದ ಮನುಷ್ಯರಿಗೆ ಮಾನಾದಿಗೆ ಕೊರನಾಕಲು ಗೌರವನ ಕನತು ಕೊರನಾಕಲು ಕಾಣದ ಕಟ್ಟದೇರು ಮನುಷ್ಯ ಜಾತಿಗೆ ಮಾತ್ರ ನಂದು ಕೇಂದ್ರ ನನ್ನ ಹತ್ತು ಮನುಷ್ಯ ಜಾತಿಗೆ ಕೇಂದ್ರ ನನ್ನ ಹತ್ತು ಒಂಜಿ ತುಳುನಾಡದ ಆ ಪುರ್ತುಕು ಪೂರ ಇತ್ತ ಒಂಜಿ ಬೋಂಟೆದ ಪ್ರಸಂಗ ಬರಪುಂಡು
ಕೆಡ್ಡಸದ ಬೋಂಟೆಗೆ ಪೋನಾಗ ಆ ತುಳುನಾಡದ ಪರಂಪರೆ ಐತನು ಕೋಡಂಬರಾಣಿ ಮುಟ್ಟಲ್ಲ ಐತನ್ರಿ ಇತ್ತ ಪೂರ ಬೇತೆ ಬೇತೆ ಕಾರಣ ನಾಶ ಆತನ್ರಿ ಕೆಡ್ಡಸದ ಪುರ್ತು ಬೋಂಟ ದೇರ್ವೇರು ದಯ ಬಂದಾಗ ಈ ಮುರುಗಲಿನ ಮೈಟ್ ಚರ್ಬಿ ತಿಂದಿಜಿ ದಷ್ಟಪುಷ್ಟ ಅಂತ ಬಂದ್ಪತ್ತ ಆ ರೀತಿ ರೆಡ್ಡ ಚರ್ಬಿ ಇತ್ತದ್ದು ಉಳಿಪನ ಸಂದರ್ಭ ಆ ಪುರ್ತು ಕೊಂಚ ಖುಷಿಕ್ಕಲ್ಲ ಅಂದು ಅಕ್ಕಲ್ನ ಆಹಾರಕ್ಕೆ ಬೋಡೋದಿಲ್ಲ ಅಂದು ಅಂಚೆ ಬೋಂಟ ದೇರ್ನಾಗ ಮೂಜಿ ಜಾತಿ ಹಾಕಲು ಒಟ್ಟು ಹಾಪಿರು ಮೇರೇರ್ನಕ್ಕಲು ಬೊಕ್ಕ ಬಿರುವೇರು ಬೊಕ್ಕ ಮನ್ಸೇರು ಆ ಬೋಂಟ ದೇರ್ದು ಆಕೆರಿಗೆ ಸುಸ್ತಾದುಕೊಂಡು ಬಾಜಲಾನಾಗ ಪರಿಹಾರ ನೀರಿಜಿ ಮೂಜಿ ಜಾತಿ ದಕ್ಲೆ ಒಟ್ಟು ಸೇರಿರಂದು ಪಂಡ ಆ ಕಾಲಡ್ಲ ಮುಲ್ಪ ಒಂಜಿ ಜಾತಿ ನಡುಟ್ಟು ಒಂಜಿ ಐಕ್ಯತೆ ಒಂಜಿ ಸೌಹಾರ್ದತೆ ಇತ್ತು ಸಾಕ್ಷಿ ನಾವೇನೇ ಪನೇರ ವಿಧಾನ ಆ ಪೊರ್ತುಗೂ ನೀರು ದೆಪ್ಪರ ಪ್ರಯತ್ನ ಮಲ್ಪನ ಬಿರುವೇರು ಮಲ್ಪೇರು ಆಪುಜಿ ಮುಗೇರ್ಲು ಮಲ್ಪೇರು ಆಪುಜಿ ಆಕೆರೆ ಕಣದ ಕಟ್ಟದೇನೆ ನೀರು ದೆಪ್ಪೇರು ನೀರು ದೆತ್ತದು ಸುರೂತ ಒಂಜಿ ಗೌರವ ಬಿರುವೇರೆ ಕೊರ್ಪೇರು ಕೋಟಿ ಚೆನ್ನೈರ ಕೊರ್ಪೇರು ದಯ ಬಂದಾಗ ಕೋಟಿ ಚೆನ್ನೈರ್ನ ಅಪ್ಪೆ ದೇಯಿ ವೈದ್ಯತಿ ಕಣದ ಕಟ್ಟದಲ್ಲಿ ಸಾಂಕನದ ಅಪ್ಪೆ ಸೊ ಆ ಕಾರಣ ಕೊಂಚ ಗೌರವ ಕೊರಡು ಬಂದು ಕೊರ್ಪೇರು ಸೊ ಅಂಚ ಬಿರುವೇರು ಪರ್ದ ಏನದಕ್ಕೆ ಮುಗೇರ್ಲೆ ಕೊರ್ಪೇರು ಮುಗೇರ್ಲು ಅಂತ ತಂಟೆ ಮಲ್ಪೇರು ಬೊಕ್ಕ ತಂಟೆ ಮಲ್ಪೇರು ಲಡಾಯಿ ಬಡಾಯಿ ಹಾಕೊಂಡು ಅವೇನು ಸಮೇತ ಸಮಕಟ್ಟು ಇತ್ಯರ್ಥ ಮಲ್ತದ್ದು ಕೋಟಿ ಚೆನ್ನೈರ್ಲು ಅಲ್ಪ ದುಮ್ಮು ಉಂತುವೇರು ದುಮ್ಮು ಅಂತ ಸಂದೇಶ ಕೊರ್ಪೇರು ನಮ್ಮ ಐತ ಪಾತೇರು ಲಿಬರ್ಟಿ ಈಕ್ವಾಲಿಟಿ ಫ್ರಾಟರ್ನಿಟಿ ಸ್ವಾತಂತ್ರ್ಯ ಸಮಾನತೆ ಸಹೋದರತೆ ಪೂರ ಪನ್ಪ ಆ ಕಾಲೋಡು ಕೋಟಿ ಚೆನ್ನೈನ ಕಾಲೋಡು ಕಣದ ಘಟ್ಟದೇರು ಪೂರ ಒಟ್ಟು ಸೇರಿ ಪಂತಿನ ಪಾತ್ರೆ ಜನ ಕಣದ ಘಟ್ಟದೇರು ಕೋಟಿ ಚೆನ್ನೈರು ಮುಗೇರ್ಲು ಈ ಮೂಜಿ ಜಾತಿ ಆಗಲಿ ಎಂಚ ಬದುಕಿದಾರೆ ಪನ್ನಾಗ ಲಡಾಯಿ ಬಡಾಯಿ ಮಲ್ತೊಂದು ಬದುಕನಾಕಲತ್ತು ಅಪ್ಪೆ ಮನಸ್ಸಿಡು ಪತ್ತಪ್ಪೆ ಜೋಕಲು ಒಂಜಪ್ಪೆ ಬಾಳೆ ಲೆಕ್ಕ ಬದುಕೋಡು ನಮ್ಮ ಧರ್ಮದ ಸಾದಿಡು ಪೋಡು ನೀತಿ ತತ್ವ ಪಾಯರ ಬಲ್ಲಿ ಬಂದು ಈ ಸಂದೇಶ ಕೊರ್ಪೇರು 10 ಜನಲ ಒಟ್ಟಾಕ ಮೂಜಿ ಜಾತಿ ಆಗಲ್ಲ ಒಟ್ಟಾದು ಮೂಜಿ ಕಬರಾದು ಹೋದು ಇಡೀ ನರಮಾಣಿ ಸಮಾಜನ ಬುಡುಗಡೆದ ಸಾದಿ ಕೊನಕ ಪನ್ಪನ ಸಂದೇಶ ಕೊರ್ಪೇರು ಒಂದು ಬಾರಿ ಪೊರ್ಲದ ಒಂಜಿ ಪಾತೆರೆಲ್ಲ ಒಂಜಿ ಸಂದೇಶ ಅಲ್ಲ ಹಚ್ಚುತ್ತಾರೆ ಏನೈತೆ ಒಂಜಿ ಪಾತ್ರಕತೆಯನ್ನು ಮುಗಿಪೋಡು ಕಾನದ ಕಟ್ಟದೇರನ ವಿಚಾರನ ಸುಮಾರು ಪಂಡೇರು ಡಿ ಕೆ ಪಂಡೇರು ಅಂಚನೆ ವೆಂಕಣ್ಣೇರೆಲ್ಲ ಪಂಡೇರು ನಿಖಿಲ ಸಮುದಾಯದ ಏನಪಿರ ಮನುಷ್ಯ ಸಮುದಾಯದ ಆಚಾರ ವಿಚಾರ ನಂಬಿಕೆ ನೆಕ್ಕ ಬಂದಾಗ ಅಂದ ಕಾನದ ಕಟ್ಟದೇರು ಅತ್ತಂದೆ ಬೇತೆ ಓ ಅಂಡ್ಲ ಆರಾಧನಾ ಕ್ರಮ ಉಂಡ ತಂಡ ನಮ್ಮೂರಂಚಿತ್ತನ ದೈವ ಮತ್ತೆ ಮೂಲತವಾದ ದೇವೇರು ಬಣ್ಣದ ಎಂಕಲ ಸಮುದಾಯದಕ್ಕಲು ಇಜ್ಜಿ ಆರಾಧನೆ ಇಜ್ಜಿ ದುಂಬುದ ಸಂಸ್ಕೃತಿ ಇತ್ತೆ ಪೂರೆಲ್ಲ ಉಂಡು ಬ್ರಾಹ್ಮಣೀಕರಣ ಆತಂಡು ಅಂಡ ಮೂಲೊಡ್ದು ಎಂಕಲ್ನ ಸಮುದಾಯದಕ್ಕಲು ಪ್ರಕೃತಿ ಆರಾಧಕರು ಕಲ್ಲು ಮರ ನೀರು ಒಂದೇನು ಆರಾಧನೆ ಮಾಡ್ತಂದಿತ್ತು ಒಂದು ಈ ದೈವಿಕ ಆರಾಧನೆಯಲ್ಲಿ ಬತ್ತನೆ ಬ್ರಾಹ್ಮಣರ್ನ ಹಿಡಿದು ಮನುವಾದೊಡ್ದು ಬತ್ತ ನಾವು ಅಂಚದ ಪುನಃ ಕಾನದ ಕಟ್ಟದೇರು ಎಂಕಲ್ನ ಏನು ಕಲ್ಚರಲ್ ಹೀರೋಸ್ ಸಾಂಸ್ಕೃತಿಕ ಆಕ್ಲೇನು ಓವೇ ಐತೆ ಆಯ್ತು ಒಟ್ಟಿಗೂ ಕುಟುಂಬದ ದೈವಲು ಬಂಡದ ಕೆಲವು ಪಂಜುರ್ಲ್ಯ ಕಲ್ಲುಟ್ಯ ಮಂತ್ರ ದೇವತೆ ನಾವು ಒಂದು ಬೇತೆ ಬೇತೆ ದೈವಲಿನ ಆರಾಧನೆ ಬತ್ತನ ಅಂಡ್ ಆಕ್ಲೇನು ಪೂರ ಬಾಕಿ ದೈವಲಿಗೆ ಆರಾಧನೆ ಮಲ್ಪೊಡ್ಡು ದುಂಬು ಸುರೂಕು ಎಂಕ್ಲ ಜಾತಿ ಡೊಪ್ಪುನು ಕಾನದ ಕಟ್ಟದೇರಿಗೆ ಅಕ್ಲಿಗೆ ದುಂಬು ಒಂಜಿ ಆರಾಧನೆ ಮಲ್ಪೋಡು ಅಕ್ಲಿನ ದುಂಬು ಆರಾಧನೆ ಮಲ್ತದ ಬೊಕ್ಕ ಕುಟುಂಬದ ದೈವಲು ಬಂಡದೇರು ಉಂಡ ಆ ಕುಟುಂಬದ ದೈವಲ್ಲ ಅವು ಎಂಚಿನ ಎಂಗ್ಲ ಮೂಲೊಡ್ದು ಬತ್ತ ನಾವು ಒಂದು ಪೂರ ಬ್ರಾಹ್ಮಣೀಕರಣ ನೋಡದೆ ಬತ್ತ ನಾವು ಅವು ಭತ್ತದ ನಡೆದ ಬೊಕ್ಕ ಒಂದು ಪೂರತೆ ಇತ್ತೆ ಪ್ರತಿ ಒಂಜಿಲ್ಲಡ್ಲ ಮಂತ್ರ ದೇವತೆ ಹೆಂಚಿನ ಒಂದೆತ್ತ ಬಗ್ಗೆ ಪನರ ಬೊಂಡ ಅಂಡಲ ಒಂಜಾತ್ ವೆಂಕಣ್ಣೇರ ಪನ್ಲೆಕ್ಕ ಹಿರಿಯಕ್ಕಲು ಸಾದಿ ತೊಜಿಪಾದ ಕೊರ್ತನ ಆ ಒಂಜಿ ನಂಬಿಕೆ ಆರಾಧನೆ ಮಾರ್ಗದ ಪ್ರಕಾರ ಒಂಜಾತ್ ನಡತೊಂದು ಉಂಡು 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 ಅತ್ತೆ ಆಯ್ತು ಅಕ್ಲಿರ್ದು ಏರು ಕಾಣದ ಗಟ್ಟದೇರಿಡ್ದು ದುಂಬುದೇನು ಮಂಡ ಅಕ್ಲಿಗೆ ಹೋಗುಂದು ಕುಲದೈವ ಹೋಗುಂದು ಅಕ್ಲು ನಾಗ ಬಿರ್ಮೇರೇನು ನಂಬುಂದು ಅತ್ತೆ ತುಳುನಾಡೆ ನಾಗ ಬಿರ್ಮೇರೆ ಇತ್ತ ಅವು ನಾಗ ಬ್ರಹ್ಮೇರ ಆತ ಅವು ತಪ್ಪು ಬಿರ್ಮೇರೆ ಸರಿ ಸರಿ ಡಿಕೇರೆ ಕನ್ನಡ ಕಟ್ಟದರೆಗೆ ಸತ್ಯ ಸಾರಮಾನಿಯಿಂದಲ ಪನ್ಪೇರು ಸತ್ಯ ಸಾರಮಾನಿ ಅಂತ ಪಂಡ ಸತ್ಯನು ಸಾರುಣ ಮಾನಿಲು ಮೆಕ್ಕಲು ಒಂದು ಸತ್ಯವನ್ನು ಸಾರುಣ ಮಾನಿಲು ಕನ್ನಡ ಕಟ್ಟದೇರು ಐಕ್ಕು ಸತ್ಯ ಸಾರ ಮಾನಿಂದ
ಅಕ್ಲೇನೆ ಸತ್ಯ ಸಾರಮಣಿ ಅಕ್ಲು ನಿಜವಾದ ಅಕ್ಲೇನೆ ಕನದಕಟ್ಟದೇರಿಂದ ಪಣಪನೇ ಸರಿ ಅತ್ತೆ ದೇವನೈತೆ ಕೋಟಿ ಚೆನ್ನೈಯರು ಬೈದ್ಯರಂದು ಒಂದು ಪೇರು ಬೈದ್ಯರ್ಲು ಒಂದು ಪರ್ಯಾಯ ನಾಮ ಕೋಟಿ ಚೆನ್ನೈರಿಗೆ ಅಕ್ಲನವನೇ ಪುದಾರ ಉಪ್ಪನಾಗ ಅಂಚನೆ ಪಣ್ಣೊಂದಿಲ್ಲ ನಮ್ಮ ಕನದಕಟ್ಟದೇರಿಂದ ಪನ್ನೊಡತ್ತಿಂದೆ ಸತ್ಯ ಸಾರಮಣಿ ಬಂದ ಸಾವಿರ ನರಮಾಣಿಯಿಂದಲೇ ಅರ್ಥ ಬರ್ಪುಂಡು ಸಾವಿರ ನರಮಾಣಿಯರನ ಗೌರವಗೂ ಅರ್ಹರಾಯನ ಅಕ್ಲು ಅಂಚದು ಸತ್ಯ ಅಧಿಕಾರಿ ಬಿದ್ದೇನೆ ಈ ತುಳುನಾಡು ಕೊನತನಕಲ್ ಅತ್ತೆ ಅಂಚ ಅಧಿಕಾರ ಬಿದ್ದೇನು ಕನತನ ಬಾರಿ ಮಲ್ಲ ಒಂದು ಕತೆ ಉಂಟು ತುಳುನಾಡು ಆನಿಮುಟ್ಟ ಅಧಿಕಾರ ಬಿದ್ದೆ ಇತ್ತಿಜಿ ಅತ್ಯಾರ ಬಿದೆ ಅಂದೆಲ್ಲ ಪನ್ಪೇರು ಅಧಿಕಾರ ಬಿದೆ ಅಂದೆಲ್ಲ ಪನ್ಪೇರು ಮುಕ್ಕಳು ಇಕ್ಕೇರಿ ಪನ್ಪುರ ಒಂದು ಶಿವಮೊಗ್ಗದ ಜಾಗಡೆ ಇಕ್ಕೇರಿ ಪನ್ಪುರ ಅಡಿಲ್ಲ ಎಂಗೆಲ್ಲ ಅಧ್ಯಕ್ಷರನಾಗ್ಲು ಮಗಳು ಹೋದು ಭೇಟಿ ಅದು ಅಲ್ಪ ಅಧ್ಯಯನ ಮಲ್ತದ್ದು ಬರ್ತದೆ ಇಕ್ಕೇರಿದ ಊರುಡು ಅಲ್ಪ ಶಿವಪ್ಪನಾಯ್ಕೆ ಪನ್ಪುರ ಒಂಜಿ ಅರಸ ಐತಿ ಆ ಸಂದರ್ಭ ಅತ್ಯಾರ ಬಿದೇನು ಕನಾರ ಮುಕ್ಕಳು ಪೋಪೇರು ಇನಿ ಎಂಕಲ್ನ ಮನ್ಸ ಜಾತಿ ದಾಖಲೆಗೆ ಮುಲ್ಪ ಸ್ವತಂತ್ರ ಭೂಮಿದಂತೆ ಒಂದು ಇಂಜಿನ ವ್ಯವಸಾಯ ಮಲ್ಪನ ಅಂಚಿತ್ತನ ಒಂದು ಇಜ್ಜಾಣ್ ಮೊಗಲು ಅಲ್ಪ ಆಕಲು ಪುಟ್ಟಿನ ಜಾಗ ಮುಲ್ಪ ಬಂಗಾಡಿ ಒಂದು ಪಂಡದು ಅಲ್ಪ ಅರಸೆರಡ ಇಕ್ಲಿ ಎಂಚಿನ ಬೋರ್ಡು ಕೇನ್ ಎಂಕ್ಲೆಗೆ ಬಾಕಿಯಾರಿಗೆ ಕಂಡ ಕುರ್ಲಿ ಅಂತ ಬೆನಾರೆ ಅವು ಮೊಕ್ಲಿಗೆ ಸವಾಲಾಯಿನಿ ಎರೆಗೆ ಈ ಮೇಲ್ವರ್ಗದಾಗಲಿ ಜೈನರಿಗೆ ಸವಾಲಾಯಿನಿ ಅಲ್ಪ ಎಂಕ್ಲೆ ಬಾಕಿಯಾರ ಕಂಡವನಕ್ಕೆ ಏನು ಬೇರೆ ಅಂಚ ಐದು ಬೊಕ್ಕ ಮೊಕ್ಕಲು ಅವು ಕೊರ ನನಕ್ಕೆ ಆ ಕೇರಿಗೆ ಮೊಕ್ಕಲು ಒಂಜಿ ಗುಡ್ಡೇನು ಜಾರ್ತದ ಅಲ್ಪ ಬೆನ್ನಿ ಮಲ್ತದ ಬೆನ್ನಿ ಮಲ್ಪೋಡು ಅಂಡ ಬಿದೆ ಹೊಲ್ತುಡ್ದು ಕನ್ನೋಡು ಅತ್ಯಾರ ಬಿದೆ ಕನ್ನೋಡು ಪಣ್ಣದು ಅಲ್ಪಡ್ದು ಬೋದು ಅಲ್ಪ ಬುಳೆ ತಪ್ಪೆ ಚಾವುಂಡಿ ಪನ್ಪನ ಅಲ್ಲಿ ತಡೆದ್ ಪುನಾಗ ಅಲ್ಪ ಹಾಕ್ಲಿಗೆ ಲಡೆಯಾದ ಅಲ್ಪ ಒಕ್ಕ ಆಡ ನಿಖಲ ಪರಾಕ್ರಮ ಅಂತದ್ದು ಯಾನು ಮೆಚ್ಚಿ ಈಗ ಅಂಚಾದ ಈ ಅತ್ಯಾರ ಬಿದ್ದೆನು ಕೊನಲಿ ತುಳುನಾಡು ನಿಖಲು ಪಸಾರಲೆ ಅಂದ ಪಂಡದು ಬನತ್ತು ನಾವು ಅತ್ಯಾರ ಬಿದೆ ಬತ್ತನ ಇನಿ ತುಳುನಾಡಿಗೆ ಬಹುಶಃ ಇತ್ತೆ ಅತ್ಯಾರ ಬಿದ್ದಾರೆ ತೋರ ದಿಕ್ಕು ಹೊಸ ತಡಿ ಬತ್ತನ ಹಿಡದ ಥರ ಅದರ ದಿಕ್ಕು ಅಂಚೆನೆ ಈ ಅಸ್ಪೃಶ್ಯರಿಗೆ ಈ ಎರುಗಟ್ಟದ ಒಂದು ಮನಪರಾಂಚಿತನ ಒಂದು ಲೈಜ ನಿಷಿದ್ಧ ಐತೆ ನೈಕ್ ಆ ನಮ್ಮ ಸುಬ್ರಹ್ಮಣ್ಯದ ಕುಲ್ಕುಂದ ಜಾತ್ರೆ ಇರ್ಬೋದು ಅಲ್ಪ ಒಂದು ಕಾರಿ ಕಬ್ಲೆ ಇರ್ಲೇನು ಕನತ್ತದು ಮುಲ್ಪ ಕಂಡ ಮಲ್ತದು ಬುಳೆ ಮಲ್ತನ ಅಂಚೆತನ ಒಂಜಿ ನಿಷೇಧ ಐತಂದ ಕಾರಿಕಾಬಲ ಜೋಡಿ ಮಲ್ಪರ ಬಲ್ಲಿ ನಿಷೇಧ ಕಟ್ಟಲೇನೆ ಮೀರಿದು ಜನಕಲ ನಡುವೆ ಐಕ ಅಕ್ಲ ಸಾಂಸ್ಕೃತಿಕ ಹಿರಿಯರು ವೀರ್ಯರನ್ನು ಪುನಃ ಒಂದು ಆರಾಧನೆ ಅಕ್ಲೇನ ಬಗ್ಗೆ ಆತು ಒಂಜಿ ಒಂದು ಬರ ಕಾರಣ ಇಂಚಿತ್ತನ ಸಾಧನೆಯಲ್ಲಿ ಸೊಲ್ಮೇಲೆ ಡಿಕೈಯರ ಅಂಚನೆ ಅಚ್ಯುತ ಸಂಪಿಗೆ ಬೊಕ್ಕ ವೆಂಕಣ್ಣ ಕೈಯವರು ಈಗಲೇ ಮೂಜಿ ಜನಕಲ ಈ ಒಂಜಿ ಪಾತ್ರಕತೆ ಪಾಲ್ಪಡೆಯಕ್ಕೆ ಪ್ರೀತಿದ ಉಡಲ್ದಿಂಜಿನ ಸೊಲ್ಮೇಲು ಬಂದುಲ್ಲ ಈ ಒಂಜಿ ಪಾತ್ರಕತೆಯನ್ನು ಈ ಪರ್ತುಡೆ ಮುಲ್ಪ ಅಕೇರಿ ಮಲ್ತೊಂದುಲ್ಲ ಏನಿತ ಪಾತ್ರಕತೆ ಡಿಕೈಯರು ಅಚ್ಯುತ್ತೇರು ಅಂಚನೆ ವೆಂಕಣ್ಣೇರು ತುಳುನಾಡಿದ ಮನ್ಸ ಸಮಾಜ ಆಯ್ತಾ ಆಚಾರ ವಿಚಾರ ನಂಬಿಕೆ ಆರಾಧನೆ ಕಾನದ ಕಟ್ಟದೇರು ಪಕ್ಕ ಕರಂಗೋಲ್ ನೆತ್ತ ಬಗ್ಗೆ ಮಾತ ಬಾರಿ ಪೊರ್ಲುದ ಪೊಲಬ ಕೊರಿಯರು ಮಾತರೆಗಳೇನು ಪಿರೋರ ಸೊಲ್ಮೆ ಸಂದ ಒಂದು ಎಂಜಿ ಪಾತ್ರಕತೆಯನ್ನು ಮುಗಿತೊಂದುಲ್ಲೆ ಸೊಲ್ಮೇಲು